ಮಾತೆರೆಗ್ಲ ಸೊಲ್ಮೆಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲಿನ ಸೇರಿಗೇಡು ಗೇನ ಪೊಲಬುದ ಪರಪು ಎಗ್ಗೆ ನೂತ ಐನು ವಿಷಯ ಅಮರ ಸುಳ್ಯದ ಕ್ರಾಂತಿವೀರೆ ಕೆದಮಾಡಿ ರಾಮೇಗೌಡೇರು. ಈ ವಿಷಯದ ಬಗ್ಗೆ ವೆಬಿನಾರ್ ಉಪನ್ಯಾಸ ಕಾರ್ಯಕ್ರಮ ನಡತೊಂದುಂಡು. ಈ ಕಾರ್ಯಕ್ರಮಡ್ ಭಾಗಿ ಪಡೆಯೊಂದಿಪ್ಪುನ ಪೂರ ಜನನ್ಲ ಮೋಕೆಡ್ ಎತ್ಕೊಂಡ್ವೆ. ಅಂಚನೆ ಈ ಕಾರ್ಯಕ್ರಮದ ಗುರ್ಕಾರ್ಮೇನು ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ನಿವೃತ್ತ ವಿಶ್ವವಿದ್ಯಾನಿಲಯದ ಉಪಕುಲ ಸಚಿವೆಯರು ಬೊಕ್ಕ ಪ್ರಾಂಶುಪಾಲ್ಯರು ಇಂಬೇರು ವಯಸ್ಸಾವೊಂದುಲ್ಲೇರು ಇಂಬೇರೇನು ಪೂರ ಸಂಸ್ಥೆಲಿನ ಪರವಾದ ಮೋಕೆಡ್ ಎತ್ಕೊಂಡ್ವೆ. ಅಂಚನೆ ಕಾರ್ಯಕ್ರಮದ ಗೇನದ ಕೊಲುಬು ಕೊರೊಂದಿಪ್ಪುನಾರು ಶ್ರೀಮತಿ ಅಕ್ಷತಾ ವಿ ಶೆಟ್ಟಿ ಉಪನ್ಯಾಸಕರು ಗೋವಿಂದದಾಸ್ ಕಾಲೇಜ್ ಸುರತ್ಕಲ್ ಇಂಬೇರೆನ್ಲ ಮೋಕೆಡ್ ಎತ್ಕೊಂಡ್ವೆ. ಅಂಚನೆ ಮಲ್ಲ ಬಿನ್ನೆರಾದು ಶ್ರೀ ಚಂದ್ರಹಾಸ್ ಶೆಟ್ಟಿ ಸಂಘಟನಾ ಕಾರ್ಯದರ್ಶಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ ಇಂಬೇರ್ಲ ಈ ಕಾರ್ಯಕ್ರಮದ ಪಾಲು ಪಡೆಯೊಂದಿಲ್ಲೇರು ಇಂಬೇರೆಲ್ಲ ಪೂರ ಜನತಾ ಪರವಾದ ಮೋಕೆಡು ಮಿತ್ರ ಸಂಸ್ಥೆನ ಪರವಾದ ಮೋಕೆಡು ಎತ್ಕೊಂಡಿಲ್ಲ. ಅಂಚನೆ ಮಾನವಿಗದ ಬಿನ್ನೆರಾದು ಇನಿ ಎಂಕ್ಲೊಟ್ಟುಗ ಶ್ರೀ ಶಂಶೀರ್ ಬುಡೋಳಿ ಲೇಖಕರು ಕವಿ ಪತ್ರಕರ್ತೆರು ಅಂಚನೆ ನಿರೂಪಕರು ಇಂಬೇರೆ ಈ ಕಾರ್ಯಕ್ರಮದ ಪಾಲ್ಪಡುವಂತಿದ್ದಾರೆ. ಇಂಬೇರೆಲ್ಲ ಪೂರ ಸಂಸ್ಥೆನ ಪರವಾಗಿ ಮೋಕೆಡು ಎತ್ಕೊಂಡಿವೆ. ಅಂಚನೆ ಗೇನ ಪೊಲಬುದ ಪರಪು ಅಮರ ಸುಳ್ಯದ ಕ್ರಾಂತಿವೀರೆ ಕೆದಂಬಾಡಿ ರಾಮೇಗೌಡೇರು ಈ ವಿಷಯದ ಬಗ್ಗೆ ಇಂಗ್ಲಿಗ ವೆಬಿನಾರ್ಡ್ ಉಪನ್ಯಾಸ ಕೊರೊಂದಿಲ್ಲೇರು ಅಕ್ಷತಾ ರೈ ಮೇಡಮ್ನ ಪರಿಚಯ ಕೊರ್ರಗ್ಯಾನ ಮೂಲು ಒಂತೆ ಪರಿಚಯ ಪಂಡ್ರೆ ಇಷ್ಟ ಮಲ್ಪೆ. ಮೇಡಮ್ ಪುದರ ಅಕ್ಷತಾ ಶೆಟ್ಟಿ ಎಡ್ಮೆ ಮಾರು ಇಂಬೇರೆ ಮಲ್ತೊಂದಿಪ್ಪು ನಂಚಿತ್ನ ಹುದ್ದೆ ಗೋವಿಂದದಾಸ ಕಾಲೇಜ್ ಕನ್ನಡ ಉಪನ್ಯಾಸಕಿಯಾದು ಇಂಬೇರು ಬೆನೊಂದುಲ್ಲೇರು. ಅಂಚನೆ ಇಂಬೇರು ಪಡಿತ್ನ ಪದವಿಲು ಕನ್ನಡಡು ಸ್ನಾತಕೋತ್ತರ ಪದವಿ ಪಡಿತೇರು. ಪತ್ರಿಕೋದ್ಯಮಡು ಸ್ನಾತಕೋತ್ತರ ಪದವಿ ತುಳುಟ್ಟು ಸ್ನಾತಕೋತ್ತರ ಪದವಿ ವಿಶ್ವವಿದ್ಯಾನಿಲಯ ಕಾಲೇಜುಡೆ ಸ್ನಾತಕೋತ್ತರ ಪದವಿ ಪಡೆಯೊಂದೇರು. ಅಂಚನೆ ಕುಡ್ಲ ಮಂಗಳೂರು ವಿಶ್ವವಿದ್ಯಾನಿಲಯದ BEd ಪದವಿಲ ಪಡೆಯೊಂದೇರು. ಬೇನ ಅನುಭವದ ಬಗ್ಗೆ ಪನೋಡಾಂಡ ಸಮಯ ನ್ಯೂಸ್ಡು ಬೊಕ್ಕ ನಮ್ಮ ಟಿವಿ ವಾಹಿನಿಡು ವರದಿಗಾರಿಕೆ ಮಾಡ್ತಿದ್ದೇರು. ಕರಿನ 10 ವರ್ಷಲಿಡ್ದು ಕನ್ನಡ ಉಪನ್ಯಾಸಕಿಯಾದ ಇಂಬೇರೆ ಕಾಲೇಜುಡು ಸೇವೆ ಸಲ್ಲಿಸಾವೊಂದುಲ್ಲೇರು. ಸಂತ ಅಲೋಷಿಯಸ್ ಪದವಿ ಪೂರ್ವ ಕಾಲೇಜುಡು ಸುದೀರ್ಘ 7 ವರ್ಷಗಳ ಕಾಲ ಕನ್ನಡ ಉಪನ್ಯಾಸಕಿ ಹುದ್ದೆಡು ಇತ್ತೆ ಗೋವಿಂದದಾಸ್ ಕಾಲೇಜುಡು ಕರಿನ 3 ವರ್ಷ ದಿಂಚಿ ಸೇವೆ ಸಲ್ಲಿಸೊಂದುಲ್ಲೇರು. ಕುಡ್ಲ ಆಕಾಶವಾಣಿಡು ಕನ್ನಡ ಬೊಕ್ಕ ತುಳು ಭಾಷಣೆಯನ್ನು ಪೂರ ಕೊಡ್ತೇರು. ಅಂಚನೆ ನಮ್ಮ ಟಿವಿದ ನಮ್ಮ ಸವಿರುಚಿ ಸಾದಿ ಬೊಲ್ಪು ಪಟ್ಟಾಂಗ ನನಾತ್ ಕಾರ್ಯಕ್ರಮಗಳನ್ನು ಪೂರ ನಡಪಡಾದು ಕೊರ ಒಂದುಲ್ಲೇರು ನಿರೂಪಕಿಯಾದಿಲ್ಲ. ಇತ್ತೆ ಪ್ರತಿ ಸೋಮವಾರ ಬಯ್ಯಡ ನಡಪು ನಂಚಿತ್ತಿನ ಬಲೆ ತುಳುಟ್ಟೆ ಪಾತಿರ್ಗ ಪಂಪುನ ಕಾರ್ಯಕ್ರಮ ಕೂಡ ಇಂಬೇರೆ ನಡಪ ಒಂದುಲ್ಲೇರು. ಸೊ ಇಂಬೇರೆನ ಕಾರ್ಯಕ್ರಮಗೂ ಮೋಕೆಡ್ ಎತ್ಕೊಂಡ್ವಿ. ಅಂಚನೆ ಏನಿತ ಉಪನ್ಯಾಸ ಕೋರೋಡು ಪಂಡದ ಕೇನೊಂದುಲ್ಲೆ ಮಾತ್ರಿಗ್ಲ ಸುರಕಾದ ದರತಕ್ಕಾದ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಗೇನ ಪೊಲಬುದ ಪರಪು ಕೂಟ ಈ ನೂತ 5ನೇ ಎಗ್ಗೆಗೆ ನಮ್ಮ ಬತ್ತು ಮುಟ್ಟದ ಒಂಜಾತ ಎಗ್ಗೆಲೆಗ್ ದುಂಬು ಒಂದೇ ಗೇನ ಪೊಲಬುದ ಪರಪು ಕೂಟನ್ನ ನಿರೂಪಣೆ ಮಲ್ತೊಂದಿತ್ತಿನಾಲಿಯಾನ್ ಅವೆಲೆಕ್ಕ ಐತ ಒಂಜಿ ಭಾಗ ಆದ ದಾಯಪಂಡ ತುಳು ಸ್ನಾತಕೋತ್ತರ ಪದವಿ ಮಲ್ತೊಂದಿಪ್ಪುನಾಗ ಅಂಚನೆ ಹಿಡ್ದು ಬೊಕ್ಕಲ ಐತ ಒಂಜಿ ಭಾಗ ಆದ್ ಈ ಗೇನ ದಿಂಜಾವನ್ರೆ ಅವಕಾಶ ಮಲ್ತು ಕೊರ್ತಿನ ಒಂಜಿ ಮಲ್ಲ ಕೂಟ ಒಂದು ಅಂತರ್ಜಾಲಡ್ ದಾದ ಮಾತ ಸಾಧ್ಯತೆಲು ಪನ್ಪಿನಿ ಕೊಂಚ ಮಲ್ಲ ಉತ್ತರ ಕೊಡ್ತೀನಿ ಅಂಚಿನ ಒಂಜಿ ಈ ಗೇನ ಪೊಲಬುದ ಪರಪು ಕೂಟ ನೀನು ನಡಪ ಒಂದು ಪೋಂದಿಪ್ಪುನ ಗಟ್ಟಿಡು ಪತ್ತೊಂದು ದುಮ್ಕೊನ ಒಂದಿಪ್ಪುನ ಅಂಚಿನ ಮಾಧವ ಸರ್ಗೆ ಅಂಚನೆ ಆಯ್ತಾ ಬೆರಿಟುಂತದು ಬೇಲೆ ಮಲ್ತೊಂದಿಪ್ಪುನ ಮಾತಿರೆಗ್ಲ ಒಂಜೆ ಪಾತಿರಡಿಯಾನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಸುರು ಮಲ್ತೊಂದುಲೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಅಂಚನೆ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಅಂಚನೆ ತುಳು ಸ್ನಾತಕೋತ್ತರ ಪದವಿ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಮಂಗಳೂರು ಒಂದು ಪೂರ ಒಟ್ಟು ಸೇರಿಗಿಡ ಮಲ್ತೊಂದಿಪ್ಪನ ಈ ಒಂಜಿ ಎಡ್ಡೆ ಲೇಸ್ದ ಇನಿತ ಈ ವಿಷಯ ಅಮರ ಸುಳ್ಯದ ಕ್ರಾಂತಿವೀರೆ ಕೆತುಂಬಾಡೆ ರಾಮಗೌಡೇರು ಪನ್ಪಿನಂಚಿನ ದಾಯಗಿನಿಕಿ ವಿಷಯ ಬೋಡು ಒಂದು ಪನ್ಪಿನೇನು ಸುರುಕು ಪನ್ರೆ ಬೈಕ್ವೆ 26ನೇ ತಾರೀಕು ದಾನಿ ನಮ್ಮ ಮುರಣೆ ಗಣರಾಜ್ಯೋತ್ಸವನ ಮಲ್ತ ಸಂವಿಧಾನ ಮರ್ಯಾದೆ ಮಲ್ಪುನಂಚಿನ ಅಂಚನೆ ಭಾರತಗೆ ನಮ್ಮ ಕೃತಜ್ಞತೆ ಪನ್ಪುನಂಚಿನ
ಕೆಲವು ದಿನಕಲೆಡ್ ಬಾರಿ ಮುಖ್ಯ ಆಯ್ನಂಚಿನ ಗಣರಾಜ್ಯೋತ್ಸವ ಪನ್ಪುನ ಒಂಜಿ ಮಲ್ಲ ಲೇಸ್ ಮಲ್ಲ ಪರ್ಬ ದೇಶದ ಪರ್ಬ ಅವೆನ್ ನಮ್ಮ ಆಚರಿತೊಂಡ ಅವೆ ಲೆಕ್ಕ ನನ ಒಂಜಿ ದಿನ ಕರೆಂಡ ಸೋಮವಾರದನಿ 30ನೇ ತಾರೀಕು ಅನಿಲ ಒಂಜಿ ಭಾರಿ ವಿಶೇಷ ದಿನ ಹುತಾತ್ಮರ ದಿನ ಬಂದ ಆಚರಣೆ ಮನ್ಪುವ ಅಂಚಾದ್ ಭಾರತಡ್ ಅಂಚೆ ಎಂಚಿನ ಪೊರ್ಲುದ ನಮ್ಮ ದೇಶ ಎಂಚ ನಮ್ಮ ತುಳುವ ಮಣ್ಣಿನ ಪುಗಾರ್ತೆಡ್ ದೀಪನ ಅಂಚನೆ ಐಡ್ದು ಮಿತ್ತರಡೊಪ್ಪುನಂಚಿನ ಅಂಚೆ ಒಂಜಿ ಕಡೆಟ್ ತೂಂಡ ಮೂಜಿ ಕಡೆಟ್ ಅರ್ದೊಲಿಪುನ ಕಡಲ್ ಅಂಚನೆ ತಿನ್ಕಾಯ್ದ ಮೂಡಾಯ್ದ ಮಲ್ಲ ಸಿಮಗಟ್ಟ ಒಂದೇತ ನಡುಟುಪ್ಪುನಂಚಿನ ಈ ಪೊರ್ಲ ದೇಶಡ್ ನಮ ಈತ್ ಉಸುಲು ಬುಡ್ದು ಬದುಕೊಂದುಲ್ಲ ಪಂದಡ ಐಕ್ ಕಾರಣ ತಿನಕ್ಲು ಮಸ್ತ್ ಜನ ಅವಿನ ಸುರುಮಲ್ ತಿನಕ್ಲು ಇನಿ ಕೋಡೆ ಅಂದತ್ ಏತ್ ಜನ ಒಲ್ಲೇರನ್ನು ಪಂಡ ಅವು ಪಂಡಿನಾಥ್ ಮುಗಿ ಅಂದ್ ಅವಿನ ಪನೊಂದು ಪೋಂಡ ಅವು ಕರೆದು ಪೋವಂದ ಅಂಡ ಐಟ್ ನಮ್ಮ ಅಚ್ಚಿ ಮಲ್ದಿನಕ್ಲೆ ಪಂಡ ಬೂಕುಡು ತೋಜದ್ ಬರ್ಪುನಕ್ಲೆ ಕೆಲವು ಜನ ಅಂಚನೆ ಗೇರಡು ಒರಿದು ಪೋತಿನಕ್ಲೆ ನನ್ನಲಾ ಕಮ್ಮಿ ಜನ ದಯಪಂಡ ನಮ್ಮ ಅವೆನ್ ತೆರಿಯೋನ್ರೆ ಅವಡು ಓದೋನ್ರೆ ಅವಡು ಪೋಪುಜ ಓಲ ನಮ್ಮ ಕುಂಡಿದೊಲೈತಿಕ್ಕಿ ಬೊಕ್ಕ ಐಕ್ ಬಿಲೆ ಒಂತೆ ಕಮ್ಮಿ ಏಪವು ನಮ್ಮ ಕೈಡ್ದು ತತ್ತು ಪೋಪುಂಡ ಅಪಗ ಬಿಲೆ ಬಾರಿ ಹೆಚ್ಚ ಅಂಚದ ಸ್ವಾತಂತ್ರ್ಯ ಏಪ ನಂಗೆ ಇತ್ತುಜ ಅಪಗ ನಮ್ಮ ಐಕ್ ಬೋಡಾದು ಪೊರ್ಂಬುದ ಏಪ ಸ್ವಾತಂತ್ರ್ಯ ನಂಗೆ ತಿಕ್ಕದು ಪೋಂಡ ಐಡ್ದು ಬೊಕ್ಕ ನಮ್ಮ ಐನು ಮದತೋಂದು ಬರೊಂದುಲ್ಲನ ಅಂದ್ ಪನ್ಪಿನ ಒಂಜಿ ಎಲ್ಯ ಬೇನೆಲ ಉಂಡು ಈ ಪೊರ್ತುಡು ನಮ್ಮ ನೆಂಪು ಮಲ್ಕೊಡೆ ಪನ್ಪಿನಂಚಿನ ಒರಿಯನ್ ನಮ್ಮ ಈ ದಿನ ನೆಂಪು ಮಲ್ತೊಂದುಲ್ಲ ಒಟ್ಟುಗು ನಮ್ಮ ಒಂಜಾತು ಪುದರ್ಲೇನು ಸುರುಟಾದ ನೆಂಪು ಮಲ್ತೊಂದು ಯಾನ್ ರಾಮಗೌಡರ್ನ ಸಾಧನೆದ ಬಗೆಟ್ ಖಂಡಿತವಾದ್ಲ ಎಂಕ್ ತೆರಿನೇನು ಎನ್ನ ಗೇನದ ಒಂಜಿ ಮಿತಿಟ್ ನಿಕಲ್ನ ಒಟ್ಟುಗು ಪಟ್ಟೊಂಡ್ರೆ ಬೈಕ್ವೆ ಐಕ್ ನಿಕ್ಲು ಒಟ್ಟು ಸೇರ ಒಂದು ದಾದ ಪನ್ಪರ್ ಅವೇನು ಖಂಡಿತ ಕಲ್ತೊನ್ವೆ ಅಂದ್ ಪನ್ನೊಂದು ಕಾರ್ನಾಡ್ ಸದಾಶಿವರಾಯರ್ ಉಪ್ಪು ಸುಭಾಷ್ ಚಂದ್ರ ಬೋಸ್ ಉಪ್ಪು ಚಂದ್ರಶೇಖರ ಆಜಾದ್ ಉಪ್ಪು ವೀರ್ ಸಾವರ್ಕರ್ ಉಪ್ಪು ಶರತ್ ಚಂದ್ರ ಬೋಸ್ ಉಪ್ಪು ಉಮಾಬಾಯಿ ಕುಂದಾಪುರ ಅಂಚನೆ ಕೆಲವರು ಮದೇಟೆ ಉಪ್ಪು ನಂಚಿನ ಬದಿಯಡ್ಕ ನಾಮದೇವ್ ಶೆಣೈ ಉಪ್ಪು ಒನಕೆ ಓಬವ್ವ ಉಪ್ಪು ಮಹಾತ್ಮ ಗಾಂಧಿಲು ಲಾಲ್ ಬಹದ್ದೂರ್ ಶಾಸ್ತ್ರಿಲು ಸರ್ದಾರ್ ವಲ್ಲಭಾಯ್ ಪಟೇಲ್ ಪಂಡಿತ್ ಜವಾಹರ್ ಲಾಲ್ ನೆಹರು ಲಾಲಾ ಲಜಪತ್ ರಾಯ್ ರಾಣಿ लोकमान्य बाल गंगाधर तिलक मंगल पांडे राज बिहारी बोस सुखदेव थापर दादाभाई नवरोजी खुदराम बोस तांत्या टोपे अमीर चंद उल्लाल श्रीनिवास मल्ल्या एवी शरणई विष्णु शास्त्री कृष्ण शास्त्री चिपलंकर मोदवेडो कृष्णराव महाराज रणजीत सिंह कनकलता बरुआ जितेंद्र नाथ मुखर्जी बंकिम चंद्र चट्टोपाध्याय भगत सिंह सुरेंद्र नाथ बैनर्जी भिकाजी कामा पंडित सुधाकर चतुर्वेदी उयालवाड़ नरसिंहारेड्डी रामानंद चटर्जी डॉक्टर लक्ष्मी सेगल वासुदेव बलवंत फड़के अरुणा आफुल अली कड़िदाल मंजप्प नारायण किले उधम सिंह श्यामजी कृष्ण शर्मा सदानंद यस सरोजिनी नायडू मदन लाल धिंग्रा मೈಲಾರ ಮಹಾದೇವಪ್ಪ ಲಾಲಾ ಹರದಯಾಳ್ ಪ್ರಭಾವತಿ ದೇವಿ ಎಸ್ ದೊರೆಸ್ವಾಮಿ ನಿಟ್ಟೂರು ಶ್ರೀನಿವಾಸರಾವ್ ನೀಲಕಂಠ ಬ್ರಹ್ಮಚಾರಿ ಗೋಪಾಲಕೃಷ್ಣ ಗೋಖಲೆ ಮುಲ್ಕಿ ರಾಮಕೃಷ್ಣ ಪೂಂಜಾರ್ ಸೂರ್ಯಸೇನ್ ಡಾಕ್ಟರ್ ರಾಜೇಂದ್ರ ಪ್ರಸಾದ್ ಅಲ್ಲೂರಿ ಸೀತಾರಾಮರಾಜು ಬಳ್ಳಾರಿ ಸಿದ್ದಮ್ಮ ರಾಮಪ್ರಸಾದ್ ಬಿಟ್ಮಲ್ ಪಾಂಡುರಂಗ ಮಹಾದೇವ ಬಾಪಟ್ ಆತಾವರ ಯಲ್ಲಪ್ಪ ಕೆಬಿ ಚಿನ್ರಾಜ್ ಹೆಗಡೆ ಸಂಜೀವನಾಥ ಐಕಳ ಬಾಬಾರ ಸಾಹೇಬ್ ನಲ್ಗುಂದ ಎಸ್.ಯು. ಪಣಿಯಾಡಿ ಅಂಚನೆ ಇನ್ನೀತ ನಮ್ಮ ವಿಷಯದ ಕೆದುಂಬಾಡಿ ರಾಮಗೌಡೆ 75 ವರ್ಷ ಬಿಂಜಿದಂಡ ಸ್ವಾತಂತ್ರ್ಯದ ಪೊರ್ಮಾಟ ಆದ್ ಸ್ವಾತಂತ್ರ್ಯ ಸಿಕ್ಕದ 75 ಜನದ ಕುದರನ ನೆಂಪು ಮಲ್ತಂದಾಯಿನಿ ಆಂಡ ಆ 75 ಒರಿದು ಪೋತುಜಿ ಕುದರ್ಲು ಬಾರಿ ಮಲ್ಲ ಕುದರ್ಲೆ ಮಸ್ತ್ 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 ನಮ್ಮ ನೆಂಪು ಅಂತಂದು ಪೋಂಡು ಅಂಡ ಖಂಡಿತವಾದ್ಲ ತಿಕ್ಕೊಂಡು ಆಂಡ ಮಾತಿರಲ್ಲ ಈ ಒಂತೆ ಪೊರ್ತುಡು ನಂಗೆ ನೆಂಪು ಮಲ್ತೊಂದ್ರೆ ಖಂಡಿತ ಸಾಧ್ಯ ಆವಂದೆ ಪೋವು ಅಂಚಾದ್ರ ನಮ್ಮ
ಕೆಲವೇ ಖಾಲಿ ರಾಮಗೌಡರ್ನ ಸಾಧನೆದ ಬಗೆಟ್ ಆರು ನಡತ್ ಬತ್ತಿನ ಸಾಧಿದ ಬಗೆಟ್ ಒಂಜಾತ್ ಪಟ್ಟೊಂಡ್ರೆ ಬೈಕ್ವೆ. ರಾಮಗೌಡರು ದಾಯೇಶ್ ಸಾಪೇರು ಭಾರತದ ಸುರೂತ ಸ್ವಾತಂತ್ರ್ಯ ಪೊರ್ಮಾಟ ನಮ್ಮ ಗುರ್ತ ಮಲ್ಪುನು 1857 ನಡತಿನಂಚಿನ ಸಿಪಾಯಿ ದಂಗೆ ಆನಿ ಒರಿಯ ಕೊರಿಯನ ಕಂಟೆ ಪಾಡಾದ್ ಪತ್ತಾದ್ ಪಾಡ್ದು ನಮ್ಮ ಕಂಟೆನೊಂದು ಸೈಪಿಲೆಕ್ಕ ಮಲ್ತದ್ ಅವಿಡ್ ಪೊರ್ಲು ತೋದು ದೇಶನು ತನ್ನ ಪುಂಡಿದೊಲ ಇದೆ ತೊನೊಲಿ ಪಂಡದ ನೀರು ಬ್ರಿಟಿಷರ್ ಅವೇ ಸುರೂತ ಸಿಪಾಯಿ ದಂಗೆ ಎಂದು ನಮ್ಮಲೆಪ್ಪುವ ಆಂಡ ಭಾರತೀಯರು ಅಕಲ್ ತತ್ತದ ಏಪಲ ಒರಿಯ ಕೊರಿ ಕಂಟೊಂದು ನಕ್ಲು ವಾಕಾಲಗ್ಲ ಅತ್ ದಯಪಂಡ ಎಲ್ಲೆಲ್ಲಿ ಆ ತರ ಬೇದಲೆ ಆತಂಡ ಮನಸ್ತಾಪಲೆ ಏಪಲ ಬರು ಆಂಡ ದೇಶ ಅಂತ ಬನ್ನಗ ಖಂಡಿತವಾದ್ಲ ಬುಡು ಕೊರ್ಪಿನಕ್ಲು ವಾ ಜಾತಿ ಮತ ಧರ್ಮದಕ್ಕಲ್ಲ ಭಾರತಡಿ ಇಜ್ಜರು ಖಂಡಿತವಾದ್ಲಾಕ್ಲು ಬುಡು ಕೊರ್ಪುಜರು ಒಂಜಿ ವೇಳೆ ಬುಡು ಕೊರಿಯರಿಂದಾಂಡ ಖಂಡಿತವಾದ್ಲಾಕ್ಲೇನು ಭಾರತೀಯರಿಂದ ಲೆಪ್ಪರ ಸಾಧ್ಯ ಇಜ್ಜು ಅಂಚಿನ ಒಂಜಿ ಮಲ್ಲ ಪೆರ್ಮೆ ಉಪ್ಪುನ ಸಿಪಾಯಿ ದಂಗೆ ದಾದ ಉಂಡು ಅವೇನು ನಮ್ಮ ಸುರೂತ ಸ್ವಾತಂತ್ರ್ಯ ಪೊರ್ಮಾಟ ಅಂತ ಲೆಪ್ಪುವ ಆಂಡ ಖಂಡಿತವಾದ್ಲ 1957 ಸ್ವಾತಂತ್ರ್ಯ ಪೊರ್ಮಾಟ ಒಂಜಿದಿನ ಸುರುಕಾದ ಉದಿತ ಬತ್ತಿನ ಸ್ವಾತಂತ್ರ್ಯ ಪೊರ್ಮಾಟ ಅತ್ತು ಅವಿರ್ದು ದುಂಬೆ ನಮ್ಮ ಊರುಡು ನಮ್ಮ ತುಳುವ ಮಣ್ಣುಡು ಸ್ವಾತಂತ್ರ್ಯ ಬೋಡಾದು ಪೊರ್ಮುದಿನ ಅಂಚಿನ ಮಲ್ಲ ಉದಾರ್ಮೆ ತಿಕ್ಕುನು ಐರ್ಲ ಇರುವ ವರ್ಷದ ದುಂಬು ಕೆದುಂಬಾಡಿ ರಾಮಗೌಡರು ಮಂತಿನಂಚಿನ ಅಮರಸುಳ್ಯದ ಕ್ರಾಂತಿ. ಅಮರಸುಳ್ಯ ಆದಾಗ ಒಂಜಿ 2 ವರ್ಷದ ಪಿರ ಆತೆ ಕುಡ್ಲಾಗ ಸೇರ್ದು ಪೋದಿತ್ತಂಡ ಹಿಡ್ದುಂಬು ಅಂಚಿ ಮಡಿಕೇರಿದ ಭಾಗ ಆದಿತ್ತಿನಂಚಿನ ಅಮರಸುಳ್ಯ ಈ ಕ್ರಾಂತಿ ಆಪುನ ಹಿಡ್ದು ಒಂಜಿ 2 ವರ್ಷದ ಮುದಾಯ ಪಂಡ ಅಂಚಿಡ್ ನಮ್ಮ ಆ ಭಾಗದ ಸ್ವಾತಂತ್ರ್ಯ ಪೊರ್ಮಾಟದ ಕತೆಕ್ಲೆನಿಕೆ ಎನ್ನಾಗ ರಾಮಗೌಡರೇನು ಅಲ್ಪಲ ಗುರ್ತ ಮಲ್ಪರು ಖಂಡಿತ ನಂಕ್ ಐಟ್ ದಾಲ ಬೇಜಾರಿಜಿದಾಯ ಪಂಡ ದೇಶಕ್ ಬೋಡದ್ ಪೊರ್ಮುದಿನ ಅವ್ರಿ ನಾಯಕನ್ ನಮ್ಮ ಊರದ ಗುರ್ತ ಮಲ್ಪುನೇಕ್ ಬೋಡಾದ್ ಗಲಸೊನ್ರೆ ಬಲ್ಲಿ ಅಂಚಾದ್ ಆ ಮಿತ್ತರಗ್ ಮುಟ್ಟವನಂಚಿನ ಬೇಲೆ ನಮ್ಮ ಮಾತಿರ್ಲ ಸೇರ್ದ ಖಂಡಿತವಾದ್ಲ ಮಲ್ಪುಡು ಅಂಚಿನ ರಾಮಗೌಡರೇನ ಒಂಜ ಕೆಲವು ತಿಂಗೊಲಿಡ್ದು ದುಂಬು ನಮ್ಮ ಕುಡ್ಲಡ್ ಬಾರಿ ಗೌಜಿಡ್ ಆರೆನ ಒಂಜಿ ಪ್ರತಿಮೆನೆ ಅನಾವರಣ ಮಲ್ತದ ಬಸವರಾಜ ಬೊಮ್ಮಾಯಿ ಮಾನ್ಯ ಮಂತ್ರಿಲು ಮುಖ್ಯಮಂತ್ರಿಲು ಅವೇನು ಬತ್ತದ ಅವೆಲ್ಲು ಒಂಜಿ ಬೇಲೆ ನಡಪಾದು ಕೊರತೇರು ಅಂಚಿನ ಒಂಜಿ ಪ್ರತಿಮೆದ ಅನಾವರಣ ದಾಯಿ ಬೋಡಿತ್ತಂಡು ದಾಯ ಒಂಜಿ ಪ್ರತಿಮೆದೊಲಾಯಿ ಪಾಡ್ದು ಬಿಡಿಯನ ಖಂಡಿತ ಅತ್ ಬದಲಾದ ನಮ್ಮ ನೆಂಪು ಮಲ್ತೊನ್ರೆಗೆ ಗುರ್ತ ಮಲ್ತೊನೆಗೆ ಆ ಕುಡ್ಲದ ಮಲ್ಲ ಎತ್ತರದ ಆ ಜಾಗಡ್ ಅರ್ನ ಕನ ಇತ್ತಂಡು ದುಂಬು ಆರ್ಕೊನದು ಆ ತುಳುವ ಬಾವುಟನ್ ಅಲ್ಪ ಪಾರಾದಿತ್ತೇರು ಅಂಚಿನ ಜಾಗಡ್ ಅರಿನ್ ಶಾಶ್ವತವಾದ ಕುಲ್ಲಾವ್ನ ಅಂಚಿನ ಒಂಜಿ ಮಲ್ಲ ಬೇಲೆ ಆತಂಡೆ ಐಕಾತ್ರ ಆ ಒಂಜಿ ಬೇಲೆದ ಬಗೆಟ್ ಬಾರಿ ಖುಷಿ ಉಂಡೊಂದು ಪನ್ನೊಂದು ಎಡ್ಡ ತೀಪದ ಕುಕ್ಕು ಇತ್ತಿನ ಮರಕ್ ಕಲ್ಲುಲು ಗುರುನು ಎಚ್ಚಗೆ ಪನ್ಪಿ ಗಾದೆ ಒಂಜುಂಡು ಕಾಲಿ ಮರ ಕೇರಳ ಕಲ್ಲುಡಾಕುಜೇರಿ ದೀಪದ ಕುಕ್ಕಿತ್ತಂಡನೆ ಐಕ್ ಕಲ್ಲುಡಾಕುನು ಈ ಗಾದೆದ ಲೆಕ್ಕ ಇಡೀ ಲೋಕನೆ ಶ್ರೇಷ್ಠ ಪರಂಪರೆ ಇತ್ತಿನ ಅಂಚನೆ ಲೋಕದ ವಾ ಕೋಡಿಡ್ಲ ಇಜ್ಜಾಂದಿನಾತ್ ಸಿರಿ ಸಂಪತ್ತು ಇತ್ತಿನ ನಮ್ಮ ದೇಶದ ಮಿತ್ ಕಣ್ಣದೀದ್ ಪಿದೈ ದೇಶದ ಕುಲು ಅವಿನ ಗೋರ್ದು ಕೊನೆಯರ ಬೋಡಾದ್ ಸುಮಾರ್ ಸರ್ತಿ ದಂಡು ಕಟ್ಟದು ಬೈದರು ಮೊಘಲರು ಡಚ್ಚರು ಪೋರ್ಚುಗೀಸರು ಬೊಕ ಬ್ರಿಟಿಷರ್ ಸೇರ್ನಂಚ ಬೆತ ಬೇತೆ ನಮೂನೆದ ದಾಳಿಲು ಈ ದೇಶದ ಮಿತ್ತಾತಂಡು ಅಂಚ ಬತ್ತಿನ ಬ್ರಿಟಿಷರ್ ನಕ್ಲು ಸುರುಕು ಬೇರೆಗೆ ಜತದ ಮುಲ್ಪದ ಜನಕ್ಲೆನ ಮನಸ್ಸನ್ನು ಪುಡತದ ಒರಿಯ ಕೊರಿಯನ ತರೆಮಂಡ ಪತ್ತಾದ ತರಬೇದ ಮಲ್ಪಾದ ಕಡೆಕ್ ಈ ದೇಶನೆ ತನ್ಕೊಲ್ನ ಪುಂಡಿಡ್ ಪತ್ತೊಂಡೇರು ಕೈತಲ್ 300 ವರ್ಷ ಬ್ರಿಟಿಷರ್ ಈ ದೇಶನು ಆಳ್ವಿಕೆ ಮಲ್ತೇರು ಇತ್ತೆ ಎಕಡೆ ಪಂಡಿ ಲೆಕ್ಕ ಅವು ಐಕೊಂಜಿ ಉತ್ತರ ಕೊರ್ಪಿನಂಚಿನ ಕಾಲ ನಮ್ಮ ದೇಶದ ಒಂದು ಚರಿತ್ರೆ ಎಡ್ತೋನಗತಿಕ್ಕುನು 1857 ಪಂದಾಂಡಲ ಐಡ್ದ ಬಾರಿ ದುಂಬೆ ಪೊರ್ಮಾಟ ಮಂತಿನಂಚಿನ 1837 ಏಪ್ರಿಲ್ 5ನೇ ತಾರೀಕು ದಾನಿ ನಡತಿನಂಚಿನ ದೇಶದ ಸುರೂತ ಸ್ವಾತಂತ್ರ್ಯ ಪೊರ್ಮಾಟವು ಬಂದಿಕೆಂಡ ಅವು ಅಮರ ಸುಳ್ಯದ ಕ್ರಾಂತಿ ಅತ್ತಂಡ ನೀನು ಕಲ್ಯಾಣಪ್ಪನ ಕಾಟಕಾಯಿ ಎಂದು ಲೆಪ್ಪರು ನೀನು ಕಾಟಕಾಯಿಂದ ನಮಲ ಇದಜ ಕಾಟಕಾಯಿಂದ ಇದೀನಿ ದೇಶದ ಜನಕುಲೋಲು ಒಟ್ಟಾಯರ ಪನ್ಪಿ ಪೋಡಿಗೇಡ್ ಬ್ರಿಟಿಷರು ಒಂದಿನ ಕಾಟಕಾಯಿ ಮರ್ದಗಾವಂದಿನ ಪ್ರಯೋಜನದ ಅಂತಿನ ಬಡದಲೆತ್ತೇರು ಅಂಡ ಅವು ಅಮರ ಸುಳ್ಯದ ಕ್ರಾಂತಿ ಅತ್ತಂದೆ ಕಾಲಿ ಕಾಟಕಾಯಿ ಖಂಡಿತ ಆತು
ನೆತ್ತ ಮುತಾಲಿಕೆನದ ತೊಂದಿನಾರೆ ಕೆದುಂಬಾಡಿ ರಾಮಗೌಡರು ಅಮರ ಸುಳ್ಯದ ಕ್ರಾಂತಿ ವೀರೆ ರಾಮಗೌಡರು ಪನ್ಪೆ ಬೂಕುನು ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ ಮೇರು ಬರೆತಿರು ಐಟ್ ಇವರಾದ ಈ ಚರಲನ್ನು ಪೂರ ಪಂತಿರು ಎಂಕ್ ಮಲ್ಲ ಗೇನದ ಒಂಜಿ ತುಪ್ಪೆ ತಿಕ್ಕದಿನಿ ಆ ಬೂಕುಡು ಅಂಚನೆ ಒಂಜಾತ್ ಬೇತೆ ಬೇತೆ ಕೋಡಿಡ ಎಂಕಿ ಈಚಾರೆಲ್ಲ ತಿಕ್ಕೊಂಡು ಅವಿನ ಒಟ್ಟು ಮಲ್ತದು ಎಂಕ್ ಗೊತ್ತಿತ್ತಿನೇನು ನೆಕಲ್ನೆದುರುಡು ಪನೊಂದಿಪ್ಪುನು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಮರಸುಳ್ಯದ ಬೆನ್ನಿ ಬೆನ್ಪುನ ಗೌಡ ಜನಾಂಗದ ಜನಕುಲು ಈ ಪೊರಂಬಾಟಗ್ ಒಟ್ಟಾರ್ನೆ ಕೊರ್ಪುನು ಸುರು ಮಲ್ಪುವೆರೆ ಉಂದೆನೆ. ಕಲ್ಯಾಣಪ್ಪೆ ಪನ್ಪಿ ಒರಿ ನಕಲಿ ರಾಜನ ಸೃಷ್ಟಿ ಮಲ್ಪುವೆರೆ ಪಂಡ ಆ ಪುರ್ತುಡು ಒರಿ ರಾಜನ ಮುತಾಲಿಕೆ ಇಜ್ಜಂದೆ ಬೆನ್ ಮೊಕಲು ಈ ಕ್ರಾಂತಿ ಮಲ್ಪೆರೆ ಪೋಯಿರಿಂದಂಡ ಅವಿನ ಜನಕಲು ನಂಬುಜೆರು ಐಕ್ ಬೋಡದು ಒರಿ ನಕಲಿ ರಾಜನ ಮೊಕಲೆ ತಯಾರ್ ಮಲ್ಪೆರುಲೆ ತೊಂದು ಬರ್ಪೇರು ಪಟ್ಟಡು ಕುಲ್ಲಾವೆರು ಆಯನ ಕಲ್ಯಾಣಪ್ಪ ಪಂಪಿ ಪಂಡ ದುಂಬುದ ಅರಸು ಕಲ್ಯಾಣಪ್ಪ ಆ ವಂಶದ ಅರಸು ಪಂದ ಆಯನ ಪೊಕ್ಕಡೆ ಜನಕ್ಲೆಗ್ ಪನ್ಪೇರು ಐಟ್ ಮುತಾಲಿಕದ ತೊನ್ಯಾರು ಅಮರ ಸುಳ್ಯದ ರಾಮಗೌಡರು ಅಂಚನೆ ಅಕ್ಲು ಆಯನ ಎದುರುಂತಾದ ದಂಡನ ಕಟ್ಟುವೇರು ಜಾತಿ ಮತ ಭೇದದ ಅಂತೆ ಮಾತಿರ್ಲ ಒಟ್ಟಾದ ದಂಡಡು ಸೇರ್ವೇರು 7 ದಿನದ ದಂಡಯಾತ್ರೆ ಮಲ್ತದ ದಕ್ಷಿಣ ಕನ್ನಡದ ಸುಳ್ಯ ಪುತ್ತೂರು ಇನ್ನಿತ ಕೇರಳಗೆ ಸೇರಿದ ಪೋತಿನಂಚಿನ ಕಾಸರೋಡು ಕುಂಬಳೆ ಮಂಜೇಶ್ವರ ಬಂಟ್ವಾಳ ತೊಲೆ ಮೂಲೆ ನಂಕ್ ಒಂದು ನಮ್ಮ ಊರದ ಭಾಗ ಆದಿತ್ತನ್ನು ಪನ್ಪನಿಕೆ ಸಾಕ್ಷಿಲೆ ತಿಕ್ಕೊಂಡು ಖಂಡಿತವಾದ ಲೈಕ್ ಬೋಡೈನತ್ ಸಾಕ್ಷಿಲೆ ಉಂಡು ನಮ್ಮ ಬುಡು ಕೊಡ್ತಾನ ಅತ್ತನ ಪೋತನ ದೆಪ್ಪಂಡ ಆ ಊರದ ಪುಟ್ಟನ ಒಂಜಿ ಋಣ ಅಟ್ಟು ಯಾನ್ ಅಲ್ಪ ಕಲ್ತಿನ ಕನ್ನಡ ಅಂಚನೆ ತುಳು ಅವೇನ ಪತ್ತೊಂದು ಆ ಒಂಜಿ ಋಣ ಅಟ್ಟು ಬೋಡದು ಖಂಡಿತ ಅವೆಲ್ಲ ನೆನಪು ಮಲ್ತೊನ್ವೆ ಈ ಪೋರ್ತುಡು ಒಂದು ಅವು ಕೇರಳಗೆ ಸೇರ್ದು ಪೋಪಿನ ಅಂಚಿನ ಭೂಮಿ ಖಂಡಿತ ಅತ್ ನಡುಟು ಕೈಯಾರಪ್ಪು ಐತ ಗೋವಿಂದಪ್ಪ ಇಕ್ಲುಪ್ಪು ನೆಕ್ ಬೋಡೈನಾತ್ ಪೊರ್ಂಬಾಟಲೇನ ಮಲ್ದಿರು ಆಂಡ ಮೊಕಲು ಈ ಮಾತ ಜಾಗಲೇಡ್ ಮೊಕಲ್ನ ಈ ಗುಂಪುನು ಪತ್ತೊಂದು ಹೋರಾಟಗ ಪೋಪೇರು ಕ್ರಾಂತಿ ಮಲ್ತೊಂದು ಪೋಪೇರು ಕಡೆಕ್ ಕುಡ್ಲೆಲ್ಲ ವಶಕ್ಕೆ ಈ ಮಾತು ಊರು ನಕ್ಲ ವಶಕ್ಕೆ ಅವಲವ್ಲು ಬ್ರಿಟಿಷರ್ನ ಒಂಜೊಂಜಿ ಪುಂಡುಲೆ ಕಾತೊಂದಿತ್ತ ಅಕಲೆಗ್ ಪೂರ ಎಲ್ಲೆಲ್ಲ ಮಟ್ಟಡು ಮೊಕ್ಳಿಗೆ ತೀರ್ಲೆಕ್ ಹಾಕ್ಲೇನ ಗಿಡತ್ತದ ಅವ್ಲು ಪೂರ ಅಧಿಕಾರ ಸ್ಥಾಪನೆ ಮಲ್ತೊಂದ್ವೇರು ಅಂಚನೆ ಬ್ರಿಟಿಷರ್ಲ ಮುಲ್ಪಡ್ದು ಒಂತ ದಿನಕ್ಕೆ ಖಾಲಿ 13 ದಿನತ್ತ ಕಾಲ ಅಂಡಲ ಹೊರಗೆ ಗಿಡಾಡ್ದೇರು ಅಂಚ ಆ 13 ದಿನದ ಮಟ್ಟಗಂಡಲ ಸ್ವಾತಂತ್ರ್ಯ ತುಳು ರಾಜ್ಯ ಹೊರ ರಚನೆ ಆದಿತ್ತುಂಡು ಆಂಡ ಇನಿ ದೇಶನೇ ನಿಂಗದು ಕುಲ್ದಿನಂಚಿನ ಬ್ರಿಟಿಷರು ತುಳುನಾಡ್ದ ಆಡಳಿತನು ಜನಕಲ್ನ ಕೈಡ್ದು ಕುಡೋರ ತನ್ಕಲ್ನ ವಶಕ್ಕದೆ ತೊಂದ್ರೆ ಅಕ್ಲಿಗೆ ಮಲ್ಲ ಬೇಲ ಇಜಿದಾಯ ಪಂಡ ಅಕಲ್ನ ಆತ ಮಲ್ಲ ದಂಡದ ಎದುರುಡು ನಮ್ಮ ಈ ಎಲ್ಲಿಯ ಪುಂಡು ಸೋತು ಪೋಡಾದು ಬತ್ತಂಡು ಆಂಡ ಅವು ಸೋತು ಕೊರ್ನಿಯದ್ದು ಗೆಂದರ ಪೊರಂಬಾಟ ಮಲ್ತದ ಕಡೇಕ್ ಅಕ್ಲ 13 ದಿನ ತನ್ಕಲ್ ಗೆಂದದು ತೋಜಾದು ಅಕ್ಲು ಆವೆನ ಮಲ್ತದಿತ್ತೆರು ಕಲ್ಯಾಣಪ್ಪನ ದಂಡಯಾತ್ರೆ ತುಳುವೆರ ಪೊರಂಬಾಟಡು ಮಾಮಲ್ಲ ಪಜ್ಜೆ ಆಂಡ ಉಂದಿನ ಕೆಲವು ಚರಿತ್ರಕಾರರು ಕೊಡಗದ ಇತಿಹಾಸದೊಟ್ಟಿಗೂ ಸೇರ್ಸಾದ ಪನ್ಪೆರು ಅವಿನ ಕೊಡಗೆರೆನ ಕ್ರಾಂತಿಯಿಂದ ಅವಲು ಲೆಪ್ಪರು ಆಂಡ ಅವು ಅಮರ ಸುಳ್ಳಿಯೋಡ್ದು ಶುರು ಆಯ್ನ ಕ್ರಾಂತಿ ಮಾತ್ರ ಆತಂದ್ರೆ 1834 ಕಡೆ ಪಂಡೆ 2 ವರ್ಷ ಹಿಡ್ದು ದುಂಬು ಅಮರ ಸುಳ್ಯದ ಮಿತ್ ಕೊಡಗೆರ್ನ ಅಧಿಕಾರ ಅಂತ್ಯ ಆತಂಡು ಆಂಡ 1837 ಕಲ್ಯಾಣಪ್ಪನ ಕಾಟಕಾಯಿ ಪಂಡ ತುಳುನಾಡು ನಡತಿ ನಂಚಿನ ಈ ಪೊರಂಬಾಟ ನಡತಿದ್ದೀನಿ 37 ಹಾಲೇರಿ ವಂಶದ ವೀರಪ್ಪ ಅರಸು ತನ್ನ ರಾಜ್ಯ ಬ್ರಿಟಿಷರ ಕೈರ್ದು ತನ್ನ ಕೈಕೆ ಬರುಡು ಕುಡೋರ ಪನ್ಪಿ ಅಂಗಲಪ್ಪುಡು ಒಂಜಾತ್ ಜನಕ್ಲೇನ್ ಕೂಟ್ಪಾಡೊಂದು ಸ್ವಾಮಿ ಅಪರಂಪಾರ ಪನ್ಪಿ ಒಂಜಿ ಪುರಾಪುಡು ಗುರ್ತೋಡು ಆಯೆ ಆಶ್ರಮ ಒಂಜಿನ ಕಟ್ಟೋನ್ವೆ ಐದ್ ಬೊಕ್ಕ ಅವೇ ವಂಶದ ನಂಜುಂಡ ಅರಸುಗ್ಲ ಅರಸೊತ್ತಿಗೆ ದಾಸ ಇತ್ತಂಡು ಅವೇನು ತೇರಿನ ಅಪರಂಪಾರೆ ಆ ನಂಜುಂಡ ಅರಸುಗು ಕಲ್ಯಾಣಪ್ಪೆ ಪನ್ಪಿ ಪುದರ್ಡ್ ಸನ್ಯಾಸ ದೀಕ್ಷೆನು ಕೊರ್ದು ಆಯನ ತನ್ನ ಪಟ್ಟ ಶಿಷ್ಯ ಮಲ್ತೊಂದು ಪಂಡ ಮುಕುಲ್ ನಡಿಜನ್ಲ ಒಂಜೇ ವಂಶದಕ್ಲೊಂಜಿ ಆಶ್ರಮನ ಕಟ್ಟೊಂದು ಐಟ್ ಮುಕುಲು ನಿಜವಾದ ಆಶ್ರಮದ ನಡತಿದ್ದೀನಿ ಯುದ್ಧಗ ಬೋಡಾಯನ್ನ ತಯಾರಿಲ್ಲ ಅವಳು ಆಶ್ರಮದ ನಡಪ ನೆನ್ಸಿನ ಓವೇ ಧಾರ್ಮಿಕ ಆತನ ಬೇತೆ ಪಿದೈದ ಲೋಕಗ್ ಮಾತ್ರ ನಡತಿದ್ದೀನಿ ಆಂಡ ಯುದ್ಧಗ ಬೋಡಾಪಿನಂಚಿನ ತಯಾರಿನ ಪಟ್ಟ ಶಿಷ್ಯ ಮಲ್ತೊಂದು ಆಯಗ್ ಕಲ್ಪದ್ ಕೊರ್ಪೆ ಬ್ರಿಟಿಷರ್ ಎಂಚನ ಪಂಡ ಆ ಕಾಲಗ್ ಇತ್ತಿಲಕ್ಕನೆ ಅಪಗಲ ಆ
ಎಡ್ಡೆ ಏತುಂಡ ಹಾಳ್ಳ ಉಪ್ಪುಂಡು ಅಂಚದ್ ನಮ್ ಮೊಕಲ್ನ ಸುದ್ದಿ ಕೊರ್ಪಿನಕ್ಲು ಅಪಗಲ ಐತಿರ್ ಅಂಚದ್ ಬ್ರಿಟಿಷರ್ ಎಂಚನ ತೆರಿನಗ ಮೊಕಲಿನ ಬ್ರಿಟಿಷರ್ ಪತ್ತರ ಬನ್ನಗ ಮೊಕ್ಲು ತಪ್ಪದ ಬಲ್ಪರೆ ಸುರ್ಮಲ್ಪುರ್ ಸಾರತ 1931 ನಡತಿನ ಮೈಸೂರು ಒಡೆಯರ್ನ ಪದಚ್ಯುತಿ ಚಿಕ್ಕವೀರ ರಾಜೇಂದ್ರನ ಗಡೀಪಾರು ಸುಂಕ ಹೇರಿಕೆ ಮಲ್ತಿನವು ಹೆಚ್ಚಿಗೆ ಸುಂಕ ಹೇರಿಕೆ ಮಲ್ತಿನವು ಇಂಚ ಮಸ್ತ್ ಬ್ರಿಟಿಷರ್ನ ಅತ್ರಾಣಲೆ ಹೆಚ್ಚ ಒಂದು ಪೊಪ್ಪುಂಡು ಅಪಗ ಅಕ್ಕಲಿನ ಐಕ್ಲಿನ ಅನ್ಯಾಯಲಿನ ಜನಕ್ಲೆಗ್ ತಡೆವನ್ರೆ ಆವಂದೆ ಅಕ್ಲು ಕ್ರಾಂತಿ ಲಕ್ಕಾವುನೇ ಕಡೇತ ಸಾಧಿ ಮಾಡದು ತೀರ್ಮಾನ ಬರ್ಪೇರು ಅಂಚ ಕೆದುಮಾಡಿ ರಾಮಗೌಡರೇ ಈ ಕಜ್ಜದ ಜಬದಾರಿನ ವಹಿಸೋನು ದೇಶ ಸುತ್ತದ ಬತ್ತಿನಂಚಿನ ಮೇರೆನ ಕುಂಡದ ಕುಡೋರಿ ಹುಲಿಕುಂದ ನಂಜಯ್ಯ ಪನ್ಪಿನಾಯ್ ಇಡೀ ದೇಶ ಸುತ್ತದ ಬರ್ಪೆ ಅಲ್ಪಲ್ಪ ಆತಿನ ಸ್ವಾತಂತ್ರ್ಯ ಪೊರಂಬಾಟಲೇನು ತೂದು ಬರ್ಪೆ ಐತಗೇನಲ್ಲೇನು ಮುಲ್ಪ ಕನತದ ಈ ಆಯನ ಒಂಜಿ ಕೂಟದೊಟ್ಟುಗು ಪಟ್ಟೋನುವೆ ಅಂಚದ ಬ್ರಿಟಿಷರ್ನ ಬಗೆಟ್ ಜನಕಲ್ನ ಅಭಿಪ್ರಾಯದ ಆದೊಂಡು ಬೇತ ಕೂಡಿಡ್ ಪನ್ಪಿನ ತೆರಿಯೊಂದು ಬರ್ಪದ ಪಡ ನಮಕ್ ಒಂಜಿ ಲಡಾಯಿ ಪಿದಡ್ ನೀಡ್ದು ದುಂಬುದಾದ ಪನ್ಪಿನ ಗೊತ್ತುಬೋಡು ಅಂಚಾದ ಆಯ್ಲ ತಯಾರಿಗೆ ಬೋಡಾದ್ ಊರು ಸುತ್ತದು ಬರ್ಪೆ ಬ್ರಿಟಿಷರ್ನ ವಿರುದ್ಧ ಪೊರ್ಂಬೋಡೆ ಬಂದು ನಂಜಯ್ಯೆ ಲೆಪ್ಪು ಕೊರ್ಪೆ ಒಂದೇ ಒಂಜಿ ಪೊರಂಬಾಟದ ಭಾಗ ಆದ್ ಕೆದುಂಬಾಡಿ ರಾಮಗೌಡರ್ನ ಹುಟ್ಟುಗು ಹುಲಿಕುಂದ ನಂಜಯ್ಯ ಉಪ್ಪು ಊರುಗೋರೆ ಜನ ಒಟ್ಟಾಪೇರು ನೇಪಂಡ ಒಂಜಿ ರಾಜನ ಕುಲ್ಲಾದಿರು ರಡ್ಡು ಜನ ಅಂದತ್ತ ಇಟ್ಟು ಸುಮಾರು 10 ಜನ ಆಯ್ತಾ ಮುತಾಲಿಕೆನ ದೆತ್ತೊನವೇರು ಅಕ್ಲು ಜನಕ್ಲೇನು ಒಟ್ಟು ಮಲ್ತ ಒಂದು ಪೊಪ್ಪೇರು ಐಟ್ಲ ಮುಖ್ಯ ಅದು ಒಂದು ಬೆನ್ನಿದ ಕಲ್ನ ಪೊರಂಬಾಟ ನಮ್ಮ ಊರದ ಮುಖ್ಯ ಕಸುಬು ತಿನ್ನರ ನುಪ್ಪು ಬೋಡು ನಂಡ ಬೆಂದದೆ ಆವೋಡು ಅಂಚಾದ ಆ ಬೆನ್ನಿದ ಬೇಲದ ಜನಕ್ಲೇನು ಮಕ್ಳು ಒಟ್ಟು ಮಲ್ತೇರು ಆತಿನ ಅನ್ಯಾಯಲೆ ಆ ಕಾಲಕ್ಕೆ ಜನಕ್ಲಿಗೆ ಆತೀತತ್ತು ಅಂಚಾದ ತಡೆವೆರೆ ತಿರಂದಿನ ಜನಕುಲು ಮುಕುಲ್ನ ಈ ಲೆಪ್ಪುಗು ಬಾರಿ ಬೇಗನೆ ಹೋಗ್ಕೊಂಡೇರು ಬತ್ತದು ಒಟ್ಟು ಸೇರುಂಡೇರು ಅಕಲ್ ಮುಕುಲ್ನೊಟ್ಟಿಗೂ ಸೇರುಂಡ್ರೆ ಬತ್ತಿನ ಕಾರಣಲ್ಲಿ ನಮ್ಮ ಒಂಜಾತಿ ತೂಂಡಾಪುಂಡು ಕಂಪನಿ ಸರ್ಕಾರದ ಬೇರದ ಅಧಿಕಾರ ತಾನೇ ವಹಿಸೊಂದು ಉಪ್ಪುಡ್ದು ಪೊಗರೆ ಮುಟ್ಟ ಮಾತ ಸೊತ್ತುಲೆಗೆ ಸುಂಕ ಪಾಡುವೆರು ಬೆನ್ನಿದ ಜನಕುಲು ಬುಲೆಪಾಯಿನ ಅರಿ ತಾರಾಯಿ ಬಜ್ಜೆಯಿ ಎಡ್ಡೆ ಮುಂಚಿ ಮಾತೆಕ್ಲ ಮಾರಾಟ ತೆರಿಗೆ ಕೊರುಡು ಬಂದು ಆದೇಶ ಮಲ್ಪೇರು ವಸ್ತು ರೂಪದ ತೀರ್ವೆಲ್ಲನು ಕಾಸ್ತ ರೂಪಡು ಕಟ್ಟೋಡು ಅದು ಬರ್ಪುಂಡು ಇನ್ನೇಟ್ ನಮ್ಮ ತೂವನಡಾಪುಂಡು ಐಕಿ ಸರಿಯಾಯಿನ ಬಿಲೆಲ್ಲ ತಿಕ್ಕಂದೆ ಜನ ಸಾಲಡು ಬರುವೇರು ಒಂಜೀತ ಭೂಮಿ ಉಂಡು ಅಕ್ಲೊಂಜೀತ ತೆರಿಗೆ ಕಟ್ಟೋಡು ದುಂಬುದ ವರ್ಷ ಕುಡಾತೆ ಕಟ್ಟೋಡು ಅವಳು ಬೆನ್ನಿ ಬುಲೆಪೆರ ಅತ್ತ ಬುಲೆಂಡ ಅತ್ತ ಬರ್ಸಡ್ ಪೋಂಡ ಅತ್ತದಲ್ಲ ಹಾಳಾಂಡ ಒಂದಿನ ಪೂರಕ್ಕೆ ಏನ ಕ್ಲೇರ್ಲೈಜಿ ಆಂಡ ಕಾಸು ಕೊರ್ಪಿನ ಸಮ ಕಟ್ಟು ಕೊರುಡು ಅಪ್ಪಗ ಜನಕ್ಲು ದಾದ ಮಲ್ಪೇರು ಬೇತ ಸಾದಿದ ಅಂತೆ ಸಾಲ ಮಲ್ತದ ಜನಕ್ಲಿ ತೆರಿಗೆ ಕಟ್ಟುವೇರು ಕಡೆ ಕಕ್ಲೆಗೆ ಸಾಲಲ ಸಂದಾಯರ ಅಪ್ಪಜಿ ಬಂಜಿಗ್ಲನ್ ಉಪ್ಪುದ ಅಂತೆ ಪೊಪ್ಪುಡು ಆ ಪೊರ್ತುಗಕ್ಲೆಗೆ ಬೇತ ದಾಲ ಮಲ್ಪರ ತೀರಂದೆ ಅಕ್ಲೆ ಬ್ರಿಟಿಷರ್ನ ವಿರುದ್ಧ ಏರಂಡಲ ಸೊರಲ ಕನಗ ಅಕಲ್ನ ಒಟ್ಟುಗು ತನ್ಕಲ್ನ ಸೊರನ್ಲ ಸೇರಾವಿರು ತೀರ್ವೆ ಕಟ್ರೆ ಬೊಡದು ಬೆನ್ನಿದಕಲು ಅಕ್ಲೆನ ಬುಲೆಬಾರ್ನ ಏತು ಒರಿದು ಕರಿದಿಲ್ಲ ಮಾರ್ದು ಪುರ ದುಡ್ಡು ಕೊರಡಾದ್ ಬರ್ಕೊಂಡು ಆಂಡ ಕಡೆಕ್ ಕೊರ್ರೆ ದಾಲದ ಅಂತೆ ಪೋನಗ ನಮ್ಮ ಪಂಪ ಒರಿಯನ್ ಒಡೆ ಮುಟ್ಟ ಬಗ್ಗಾವಲಿಗೆ ಜುಟ್ಟು ಪತ್ತದ ಬಗ್ಗಂಡ ಒಡೆ ಮುಟ್ಟ ಬಗ್ಗಾವಲಿ ಬಂಡ ನೆಲ ಮುಟ್ಟ ಬಗ್ಗಾವಲಿ ಒಂಜಾಯ ಬೂರೋಡು ಹತ್ತನ ಸರ್ತಲಕ್ಕದು ದುಂತೋಡು ರಡ್ಡೆ ಆಗಬೇಕ ಸಾಧಿ ಅಂಚನಗ ಭಾರತದ ಜನಕಲು ಸಹಿಷ್ಣುತೆ ಸಹನೆ ನೆಕ್ ಬಾರಿ ಪುದರ ಪೋಯಿನಕ್ಲು ಆಂಡ ನೆಲಮುಟ್ಟ ಬಗ್ಗಾದ ತೋದನಗ ಅಕ್ಲು ಬೇತೆ ಸಾಧಿದ ಅಂತೆ ಲಕ್ಕದುಂತೋಡಾದು ಬತ್ತಂಡು ಈ ಮಾತ ಕಾರಣಲುಡು ಜನಕ್ಲು ಬ್ರಿಟಿಷರ್ ನಮ್ಮ ಮಿತ್ ಮಲ್ಲ ಪಗೆದೀದಿತ್ತೇರು ಅಂಚನೆ ಅವೇ ಪೊರ್ತುಗು ಮೊಕಲ್ಲೆಪ್ಪು ಕೊರಿಯರು ಅಂಚಾದ ಒಂದು ನಮ್ಮ ಕನ್ನಡ ಪನ್ನಿನಲಕ ರೋಗಿ ಬಯಸುದು ಹಾಲು ಅನ್ನ ವೈದ್ಯ ಕೊಟ್ಟದ್ದು ಹಾಲು ಅನ್ನ ಅಂದ ಮೊಕಲ್ಲೆತ್ತರು ಅಕ್ಲಿಗೆ ಬರ್ರೆ ಒಂಜಿ ತಾದಿ ಬೋಡಿತ್ತು ಅಕ್ಲಿ ಬತ್ತು ಒಟ್ಟು ಸೇರೋಂಡೇರು ಈ ಪೊರಂಬಾಟದ ಭಾಗ ಆಪೇರು ಊರ್ದ ಜನಕ್ಲೆ ನಮ್ಮ ಮುತಾಲಿಕೆನು ರಾಜನೇ ಇತ್ತಂಡೆ ಎಡ್ಡೆ ಪಂದ್ ನಂಜಯ್ಯ ಪನ್ಪೆ ಎಕಡೆ ಪಂಡಿ ಲೆಕ್ಕ ಅಕ್ಲು ಸರಿಯಾನ ರಾಜ ಏರಂದು ನಾಡ್ನಗ ಅಕ್ಲಿಗೆ ತೆಕ್ಕುನು ಕಲ್ಯಾಣಪ್ಪೆ ಆಯೆ ಇಜ್ಜಾಂದಿ ನೆಡ್ದಾತ್ರ ನಿಜವಾಯಿನ ಕಲ್ಯಾಣಪ್ಪ ಅವಲೋರಿ ಇತ್ತೆ ಆಂಡ ಆಯೆ ಅಲ್ಪ ಮಕ್ಳಿಗೆ ಪಂಡ ಆಯನ ಆಳ್ವಿಕೆ ಇತ್ತುಜಿ ಆಯೆ ಓಲಾ ತಪ್ಪದು ಪೋದಿತ್ತೆ ಅಂಚಾದ ಆಯೆ ತಿಕ್ಕಂದ ಆಯನ ಜಾಗಡ್ ಕಲ್ಯಾಣಪ್ಪ ಪಣದ್ ಕೊಡೋರಿಯನು ನಾಡೋದು ಬರಪೇರು ದಂಡದ
ಆಯ್ನ ನಕಲಿ ರಾಜನ್ ನಾಡೊಂದು ಬತ್ತದು ಕುಲ್ಲಾವೆರು ದಂಡದ ಅತ್ಯಾರ್ಧ ಬೇಲೆ ಮಾತ ಗುಟ್ಟುಡೆ ನಡಪು ಗೌಡ ಸಮುದಾಯಡೆ ಬಾರಿ ಕಾಸ್ತಾಯಿ ಪುದರ್ದಾಯಲ ಆದಿತ್ಯ ನೆಂಚಿನ ಕೆದುಂಬಾಡಿ ರಾಮಗೌಡೆ ಸಭೆ ಸೇರೇರ ಆ ಒಂದಿ ಪೋರ್ತುಡು ಆ ಕಾಲಡ್ ಸಭೆ ಸೇರ ಇತ್ತಜಿ ನಮ್ಮ ದೇಶ ನಮ್ಮ ಜನ ನಮ್ಮ ಮಣ್ಣು ಆಂಡ ನಂಕ ಸಭೆ ಸೇರ ಅವಕಾಶ ಇತ್ತಜಿ ದಯಪಂಡ ಸಭೆ ಸೇರ ಬ್ರಿಟಿಷರ್ ಬತ್ತದ ಜೈಲ್ಡ್ ಪಾಡುವೆರು ಅಪಗ ಆ ಪೊರ್ತುಡು ದಾದಂಡಲ ಒಂಜಿ ನೆಪ ಇತ್ತಂಡ ಮಾತ್ರ ಒಟ್ಟುಗಾಯರ ಆಪಿನ್ ಅಪಗ ಈ ಕೆದುಂಬಾಡಿ ರಾಮಗೌಡೆ ಆಯ್ ಒಂಜಿ ಮಲ್ಲ ಅಟ್ಟನೆ ಮಲ್ಪೆ ಆಯ್ನ ಮಗನ ಮದ್ಮೆ ಪಡೆದು ಒಂಜಿ ಮಲ್ಲ ಕೂಟನೆ ಮಲ್ಪೆ ಮಾತೆರೆಗ್ಲಲ್ಲಿ ಉಪ್ಪು ಕೊರ್ಪೆ ಮಾತೆರೆಲ್ಲ ವನಸುಗಲೆಪ್ಪೆ ಸೇರ್ದ ಜನಮಂದೆ ಮಾತ ಬತ್ತು ಒಟ್ಟಾಪೆರು ಆ ಸೇರ್ದಿ ಜನಮಂದೆದ ದುಂಬದಿಕ್ಕಡು ರಾಮಗೌಡೆ ಬೊಕ್ಕ ಆಯನ ಪಾಸಾಡಿಲು ಆ ಸಭೆತ ಆ ಕೂಟದೊಕ್ಕಲು ಚರ್ತದ ಐಸನ್ ಪನ್ಪೇರು ದಾಯಲೆ ಪುಡಾದಿನಿ ಪನ್ಪಿನ ಸತ್ಯೋನು ಪನ್ಪೇರು ಐತೋಲಾಯ್ ಅಲ್ಪ ಬೈದಿನಿ ಮದ್ಮೆಗೆ ಮಾತಿರ್ಲ ಅಂಡ ಆ ಮೊಕಲ್ಲೆ ಪುಡಾದಿನ ಕಾರಣ ಅಲ್ಪ ಪನ್ಪೇರ ಈತ್ ನೆಟ್ಟ ನಮ್ಮ ಅರಸುಲೆನ ಪ್ರಜೆಕಲಾದಿತ್ತ ಕಂಡದ ಬೆನ್ನಿದ ಕೊಲ್ಲು ನಮ್ಮ ಕೊಡಗು ತುಳುನಾಡದ ಜನಕುಲೆಗ್ ಬ್ರಿಟಿಷರದ್ದು ಕೊಡಗೊಬ್ಬಕ ತುಳುನಾಡು ಈ ರಡ್ಡು ಊರದ ಜನಕ್ಲೆಗ್ಲ ಬ್ರಿಟಿಷರದ್ದು ಬಾರಿ ತೊಂದರೆ ಆ ಒಂದುಂಡು ಉಪ್ಪುಡ್ದು ಬತ್ತಿನ ಪುಗರೆ ಮುಟ್ಟ ಸುಂಕ ಕೊರದದೆತ್ತ ನೋಡು ಉನ್ಪಿಜಿಂಡಲ ಬದುಕೊಲಿ ಆಂಡ ಉಪ್ಪುಜಂದ ಬದುಕು ನೆಂಚ ನುಪ್ಪಿಜಿಂಡಲ ಬದುಕೊಲಿ ಆಂಡ ಉಪ್ಪಿಜಂದ ಬದುಕು ನೆಂಚ ಉಪ್ಪುಗುಲ ಸುಂಕ ಕೊರಡು ಪಂದಾಂಡ ಬದುಕು ನಾಡಲ ಎಂಚ ನಮ ಬೊಲೆ ಪಾಯನ ಅರಿ ಬಾರಿಗೆ ಬಿಲೆ ತಿಕ್ಕಂದೆ ಪೋಂಡು ಮಾರಂಡಲ್ಲ ಮಾರೋಡಾಂಡಲ ಸುಂಕ ತೀರ್ವೆಲ್ಲ ಮೂಜಿ ಪಾಲು ಹೆಚ್ಚಾದೆರು ಜನಕ್ಲೆಗ್ ಬೋಡಿತಿನ ಸೌಕರ್ಯ ಮಲ್ತು ಕೊರ್ಪುಜೆರು ಹಳ್ಳಿಲೆಗ್ ಸಮಕಟ್ಟು ಸಾದಿ ಇಜ್ಜಿ ತೋಡುಗು ಸಂಕ ಇಜ್ಜಿ ಜನಕ್ಲೆಗ್ ಸಾಲ ಇಜ್ಜಿ ಮುಕ್ಲನ ಆಳ್ವಿಕೆ ನಮ್ಮ ದಿನೋಡ್ದಿನ ಸಾಲಗಾರರ ಒಂದೇ ಉಲ್ಲ ನಮ್ಮ ಮಾತೆರ್ಲ ಒಟ್ಟಾದ ಬ್ರಿಟಿಷರನ್ನ ನಮ್ಮೂರುಡ್ದು ಬೆರಿ ಬತ್ತೋಡು ಐಕ್ ನಮ್ಮ ಮಾತ ಒಟ್ಟಾವುಡು ಬಂದು ಲೆಪ್ ಕೊಟ್ಟು ಒಂದು ಆ ಸಭೆಟ್ ಜನಕ್ಲನ ದುಂಬುದಿ ರೀತಿ ನಂಚಿನ ವಿಚಾರ ಪಂಡ ಜನಕಲೆಗ್ ಒಂಜಾತ್ ಅಕಲ್ನ ಸಮಸ್ಯೆ ಗೊತ್ತಿತ್ತು ಆಂಡ ಮಾತೆರೆಗ್ಲದಾದ ಪುರ ಸಮಸ್ಯೆ ಉಂಡು ಗೊತ್ತಿತ್ತಜಿ ಆಂಡ ಮಸ್ತ್ ಜನಕ್ ಒಂಜಿ ಸಮಸ್ಯೆ ಉಂಡು ಒಂದು ಗೊತ್ತನಗ ಜನಕ್ಲೆಂಡ ಧೈರ್ಯ ಜಾಸ್ತಿ ಆಪುಂಡು ಒಟ್ಟುಗಾಪೆರೆ ಆ ಬೇಲೆನ್ ಅಲ್ಪ ರಾಮಗೌಡೆರೆ ಬೊಕ್ಕ ಆ ಅಕಲ್ನ ಕೂಟದಕ್ಲು ಹುಲಿ ಕುಂದಾನಂಜಯ್ಯ ಉಪ್ಪು ಬೊಕ್ಕದಕ್ಲು ಪಕ್ಲು ಪೂರ ಸೇರ್ದೆ ಅವೆನ್ ಮಲ್ಪುವೆರು ಇಂಚ ಆ ಲೆಪ್ಪಗು ಓಕೊನ್ನ ಜನಕಲು ಸ್ವಾತಂತ್ರ್ಯ ಪೊರಂಬಾಟಗ್ ಉಮೇದುಡು ತಯಾರಾಪೆರು ಆ ಸಭೆ ನಡತೆ ಕಂಡುಗು ಇನಿಕ್ಲ ಮದ್ವೆ ಗದ್ದೆ ಎಂದು ಪುದರು ಮದ್ವೆ ಗದ್ದೆ ಮದ್ವೆಗೆ ದಿನ ಕಂಡ ಅಂಚ ಅದು ಮದ್ವೆ ಗದ್ದೆ ಎಂದು ಆ ಕಂಡಗೆ ಇನಿಕ್ಲ ಪುದರುಂಡು ಕೊಡಗದ ದಿವಾನೆ ನಂಚಿನ ಲಕ್ಷ್ಮೀ ನಾರಾಯಣಯ್ಯನ ಮೆಗ್ಗೆ ಅಟ್ಟೂರು ರಾಮಪ್ಪಯ್ಯೆ ಪನ್ಪೆ ಒರಿಯುತ್ತೆ ಆಯೆ ಕೊಡಗದ ದುಂಬುದ ರಾಜನ ಮಂತ್ರಿ ಆದಿತ್ತೆ ಆಯನ ಮೆಗ್ಗೆ ಅಟ್ಟೂರು ಲಕ್ಷ್ಮೀನಾರಾಯಣಯ್ಯನ ಮೆಗ್ಗೆ ಅಟ್ಟೂರು ರಾಮಪ್ಪಯ್ಯ ಮೇ ಜನಕ್ಲೆನ್ ಪೊಕ್ಕಾಡದ ಅಂತೆಲ್ಲ ಅನ್ಯಾಯ ಮಲ್ತೊಂದಿತ್ತೆ ಆಯ್ಗ ಬೋರ್ಡ್ ಆಪಿಲಕ ಮಲ್ತೊಂದಿತ್ತೆ ಬ್ರಿಟಿಷರ್ನ ಒಟ್ಟು ಸೇರೊಂದಿತ್ತೆ ಆಯ್ಗ ಈ ಓಲು ಮಾತ ಲಾಭದಿಕ್ಕೊಂಡು ಅಲ್ಪ ಮಾತ ಆಯೆ ಬೆನೊಂದಿತ್ತೆ ಪಂಡ ಬೆನಂದೆ ತಿನ್ಪಿನಂಚಿನ ಕೆಲವು ಜಾತಿಲು ಅಂಚನ ಒರಿ ಒಂಜಿ ಜಾತಿಗೆ ಸೇರ್ದಿನ ಎಂಬೆ ದಾದ ಮಲ್ಪ ಪಂಡ ಮೊಕ್ಲಿ ಸಬೇಟ ಪಾತೇರ್ ನಂಚಿನ ವಿಚಾರ ಮಸ್ತ್ ಜನಕ್ಕೆ ಗೊತ್ತಾಯ್ಲಕ್ಕ ಆಯ್ಗ್ಲ ಗೊತ್ತಾಪಂಡ ದಯಪಂಡ ಆಯ ಊರ್ದಾಯ್ ಅಂಚದ ಆಯ್ದಾದ ಮಲ್ಪ ಈ ವಿಚಾರನ ಪತ್ತೊಂದು ಬ್ರಿಟಿಷರಿಗೆ ಕೊನ್ನೋದು ಪನ್ಪೆ ಆ ಬ್ರಿಟಿಷರಿಗೆ ವಿಷಯ ಗೊತ್ತಾಪುಂಡು ಮೊಕ್ಕಲ್ ಮಲ್ತಿನ ಮಾತ ದುಂಬುದಾದ ಮಲ್ಪೋಡು ಒಂದು ಪನ್ಪಿನ ಪೂರ ಅಕ್ಲೆಗ್ ಗೊತ್ತಾಪುಂಡು ಆ ರಾಮಗೌಡರ್ನ ಕೂಟದಕ್ಕಲು ಆ ಬ್ರಿಟಿಷರನ್ನ ಕೂಟದಕ್ಕಲ್ನ ವಿಚಾರನ ಆಯೆ ಬ್ರಿಟಿಷರಿಗೆ ತೆರಿಪದನಗ ಆಯನ ಮೊಕ್ಕಲು ಸುದ್ದಿದ ಅಂತ ಕೆರ್ಪೇರು ಈ ಕೂಟದಕ್ಕಲು ಆಯ ಅನ್ಯಾಯ ಮಲ್ತಿನಿಕ್ ಆಯನ ಕೆರ್ದು ಬಿಡ್ಪೇರು ದಯಪಂಡ ಮೊಕ್ಲಿಗೆ ಬೇತ ಸಾದಿ ಉಪ್ಪುಜಿ ಮೊಕ್ಲಿಗೆ ತೆರಿ ಉಂಡಾಯ್ದ ಅದನ್ನ ಅನ್ಯಾಯ ಮಲ್ತೆ ಬಂದು ಅಂಚದ ಆಯನ ಕೆರ್ಪೇರು ಅಂಚನೆ ಆಯ ಜನಕ್ಲಿಡ್ದಾದ ಪೂರ ಲೂಟುದಿತ್ತೆ ನೆಡ್ದುಂಬು ಅವಿನ್ ಪೂರ ಜನಕ್ಲೆಗೆ ಪಿರ ತಿರ್ಗದು ಕೊರ್ಪೇರು ಏರು ಮೊಕ್ಲು ಅಂಚದ ಮೂಲು ಕೆರ್ತಿನಂಚಿನ ಒಂಜಿ ಉದ್ದೇಶ ಅಲ್ಲದಾದ ಪಂಡ ಜನಕಲ್ ಅನ್ಯಾಯ ಮಲ್ತಿನ ಏರು ಬೆರಿಕ್ ಬಿಸತಿ ಪಾಡುವೆನ ಆಯನ್ ಎದುಡುಂತದ ಕೆರ್ಪೇರು ಮೊಕ್ಕಲು ಆಂಡ ಒಂದೇನು ತೆರಿಯಂದ ಲೆಕ್ಕ ಮೆಲ್ಲ ಮಲ್ಪು ಗೊತ್ತದ ಅಂತ ಬ್ರಿಟಿಷರಿಗೆ ಗೊತ್ತಾವಂದಿ ಲೆಕ್ಕ ಒಂದೇನ್ ತೆರಿನ ಬ್ರಿಟಿಷರ್ ಈ ಸ್ವಾತಂತ್ರ್ಯ ಹೋರಾಟದ ದಂಡಯಾತ್ರೆ ಎಂಚಾಂಡಲ ಆಳ್ ಮಲ್ಪುಡು ಎನ್ನುವೇರು ಮಕ್ಳು ಎಂಚಲ ಒಟ್ಟಾದಾತಂಡ ನನ್ನ ಬುಡುಪು ಸೇರೋದು ಗೊತ್ತಾಪುಂಡು ದಯಪಂಡ ಒರಿಯನ್ ಕೆರ್ದಲ್ಲ ಆಂಡ್ ಅಂಚದು ಎಂಚಾಂಡದ ಮತ್ತು ಈ ದಂಡಯಾತ್ರೆನ ಆಳ್ ಮಲ್ಪೋಡು ಅಟ್ಟನೆ ಮಲ್ಪುರು ಆಂಡ ಜನ ಬೆಂಬಲ
ತಿಕ್ಕಿನ ಕಲ್ಯಾಣಪ್ಪ ಬೊಕ ರಾಮಗೌಡರಿಗೆ ರಾಮಗೌಡರ್ನ ದಂಡೆ ಕುಡ್ಲ ಪುತ್ತೂರು ಸೇರ್ನಂಚ ತುಳುನಾಡ್ದ ಊರುಲೇನು ಗೆಂದೋ ಒಂದು ದುಂಬಾರಿ ಎಕಡೆ ನಮ್ಮ ಒಂಜಾತ್ ಪುದರ್ಲೇನು ದಿತ್ತೊಂಡ ಎಕಡೆ ಪಂಡೆ ಕಾಸರೋಡ್ದ ಒಂಜಾತ್ ಊರುಲೆ ಸುಳ್ಯದಂಚದ ಒಂಜಾತ್ ಊರ್ಲೆ ಈಮೈಟ್ ಕುಡ್ಲದ ಒಂಜಾತ್ ಊರ್ಲೆ ಒಂದೇನು ಪೂರ ವಿಟ್ಲದ ಅರಸರು ಮೊನ್ನೆಕ್ ಮಾತಿರ್ಲ ಬೇತೆ ಬೇತೆ ಕಲ್ಲು ಒಂಜಾತ್ ಸಕಾಯ ಮಲ್ಪುವೆರು ಬೇತೆ ಬೇತೆ ಕೊಡುಗೆಲೆನು ಕೊರ್ಪೇರು ವಿಟ್ಲದ ಅರಸುಲು ಬೋಡಾಪಿನ ಅಂಚಿನ ಆಯುಧಲೆನು ಪೂರ ಕೊರ್ಪೇರು ಉಡುಗೆರೆ ಮಲ್ಪುವೆರು ಅಂಚನೆ ಬಂಗ ಅರಸರು ಸಹಾಯ ಮಲ್ಪುವೆರು ದೇಶಭಕ್ತಿಗೆ ಪೊರ್ಮನಂಚಿನ ಕುಟುಂಬದ ನಮ್ಮ ಧರ್ಮಸ್ಥಳ ಅಂದಿನದಾದ ಪನ್ಪ ಆ ಕುಟುಂಬದ ಕುಮಾರಯ್ಯ ಹೆಗ್ಗಡೆರು ಮರ್ದಗುಂಡಲದ ಅತ್ಯಾರದೊಟ್ಟಿಗೂ ಒಂಜಾತ ಜನಮಾನ ಇಲ್ಲ ಕೊರ್ದು ಕಡಪುಡುವೇರು ನಿಕ್ಲೆಗೆ ಗೆಂದದ ಬಲೆ ಪಂಡದು ಅಂಚನೆ 10,000 ಹೆಚ್ಚ ಜನತ ದಂಡ ಬನ್ನಗ ಪರಂಗಿಪೇಟೆರ್ದು ಬ್ರಿಟಿಷರು ಬಲ್ತು ಪೋಪೇರು ಪರಂಗಿದ ಕುಲು ಒಂದು ಪನ್ಪ ನಮ್ಮ ಬ್ರಿಟಿಷರ್ನ ಅಲ್ಪ ಬಾರಿ ಮುಖ್ಯ ಅದು ಬ್ರಿಟಿಷರು ಒಟ್ಟಗಾದ ಅಲ್ಪ ಪಂಡ ಒಂಜಾತ ಆಕಲ್ನ ಸೇನದಕ್ಲು ದಾದೋಲ್ಲೇರು ಅಕ್ಲು ಉಂತೊಂದಿತ್ತಿನ ಜಾಗ ಆದಿತ್ತಂದ್ರೆ ಆ ಜಾಗಡ್ದು ಮಕ್ಕಳು ಒಟ್ಟುಗು ಬರ್ತದ ಪಂಡ ಅಕ್ಲೆಗ್ ನೇತ ಬಗ್ಗೆ ಗೊತ್ತಿತ್ತು ಜಿ ಅಂಚಾದ ಮಕ್ಕಳು ಒಟ್ಟುಗ ಅದು ಬರ್ತದ ಅಕ್ಲೇನು ಗಿಡ ಪೋಯರ್ ಅಲ್ತಡ್ದು ಊರೂರು ಪೋನಾಗ ಜನಕ್ಲು ಹೆಚ್ಚಾವಂದೇ ಪೋತೇರು ಮಕ್ಳ 10,000 ಜನ ಆಪೇರು ಕುಡ್ಲಾಗ ಮುಟ್ಟನಾಗ ಅಕ್ಕಲಲ್ಲಿ ಪಡ್ದು ಗಿಡ ಪೋಯರು ಐತ ನಡುಟ್ ಒಂಜಿ ಕೊಡೊಂಜಿ ಘಟನೆ ನಡಪುಂಡು ಎಂಕ್ ಅವನ ಮುಲು ಪಟ್ಟೊನ್ನಾಗ ಪುದರ್ ನೆನಪ ಒಂದಿಜಿ ಒಂಜಿ ಬಟ್ನ ಇಲ್ಲಡ್ ಪೂಜೆ ನಡತೋದಿಪ್ಪುಂಡ್ಗೆ ಮುಲ್ತ ಜನಕ್ಲೆ ಎಂಚೆ ಇತ್ತೇರು ಬೊಕ್ಕ ಆ ದಂಡದಕ್ಲೆ ಎಂಚೆತ್ತರು ಈ ಬ್ರಿಟಿಷರ್ ದಾದ ಮಲ್ತದುಪ್ಪೇರಿ ಈದ್ ಪೋರ್ತೋಡು ಮೊಕ್ಕಲು ಬರ್ಪಿನ ಸಾದಿಡೆ ಮೊಕ್ಲೆಗ್ ಅನ್ಯಾಯ ಮಲ್ಪರೆಗೆಂದು ಬೋಡಾದು ಮೊಕ್ಕಲು ಪೋಪಿನ ಕುದುರೆದ ಕಾರು ಗುಂಡಿಗೆ ಬೂರ್ದು ಮೊಕ್ಲೆಗ್ ದುಂಬು ಪೋಯಾರ ಯಾರ ಬಲ್ಲಿ ಎಂದು ಪಂಡದು ಆ ಮೊಕ್ಕಲ್ನ ಕಾಡ ಸಾದಿಡೆ ಅಲ್ಪ ಗುಂಡಿದೆಪ್ಪಾದುಪ್ಪೇರು ಅವೇನು ತೆರಿಯಂದು ಲೆಕ್ಕ ಮುಚ್ಚಿದೇದುಪ್ಪೇರು ಆಂಡ ಮೊಕ್ಲಿಗೆ ಆ ವಿಷಯ ಹೆಂಚನ ಗೊತ್ತಾದ ಮೊಕ್ಲು ಸಾದಿ ಪಗತ್ತದ ಪೋಪೇರು ಸಾದಿ ಪಗತ್ತದ ದುಂಬು ಪೋನಾಗ ಮೊಕ್ಲಿಗೆ ಸಾದಿ ಖರ್ಚು ಆದುಪು ಬೇತೆ ಕಾರಣಲಿಗೆ ಮೊಕ್ಲಿಗೆ ಖರ್ಚು ದಯಪಣ 10,000 ಜನನ ಪತ್ತೊಂದು ಈತ ದೂರ ಪೋಪಿನ ಮಂಡೆ ಎಲ್ಲೇ ಬೆಲ್ಲದಲ್ಲ ಆತು ಅಂಚ ಪೋನಾಗ ಅವು 2,000 ಶುರು ಹಾಕೊಂಡು ಬೊಕ್ಕ ಊರು ಪೋದನಗ ಜನ ಜಾಸ್ತಿ ಆಗ್ಪೋಪೇರು ಅಪಗ ಮೊಕ್ಲಿಗೆ ಜನಕ್ಲು ದಾದ ಮಲ್ಪೇರು ಏರಿಗೆ ಪೂರ ಆಪುಂಡು ಅಕ್ಲು ಪೂರ ಒಂಜಾತು ಪನೌದ ರೂಪಡು ಅತನ ಬೇತೆ ಮಕ್ಳಿಗೆ ಸಕಾಯನೆಲ್ಲ ಕೊರ್ಪೇರು ಸಾದಿಡು ಅಂಡ ಉಂದೆಂತು ಇನ್ನಂಚಿನ ಬ್ರಿಟಿಷರು ಅಂಚಿನ ಎಂದೇನು ಹಾಳು ಮಲ್ಪೊಡೊಂದಿತ್ತಿನಕಲ್ ಮೊಕ್ಕಲ್ನ ಬಗೆಟ್ ಹಾಳು ಪುದರ್ನ ಪರ್ಬೋಯರು ಮೊಕ್ಕಲು ರಾಮಗೌಡನ ಈ ಒಂಜಿ ಗುಂಪುದಾದ ಉಂಡು ಕೂಟದಕ್ಲದಾದ ಒಲ್ಲೇರು ಆ ಪಾಸಡೆಲ್ನ ಗುಂಪುದಾದ ಅವು ಊರನ್ನು ಲೂಟಿ ಮಲ್ಪರೆ ಲೂಟಿ ಮಲ್ಪುನ ತುಳುತ ಲೂಟಿ ಎತ್ತು ತೊಂದ್ರೆ ಕೊರ್ರೈತೆ ಊರನ್ನು ದರೋಡೆ ಮಲ್ಪರೆ ಬರ್ಪಿನಿ ಅಕ್ಕಲ್ ಬತ್ತದ ಇಲ್ಲಲೆಗೆ ಪೊಗ್ಗುವೇರು ಅಂಚಾದ ಜನಕ್ಲೆ ಜಾಗ್ರತೆ ಒಪ್ಪುಲೆ ಎಂದು ಜನಕ್ಲೆಡ ಪೋಡಿ ಪುಟ್ಟಾವರು ಆ ಪೋಡಿಗೆ ಎತ್ತಿನ ಜನಕ್ಲ ಮಕ್ಕಳನ್ನು ಕೆಲವರ ಬುಡಪುಜೇರು ಆಂಡ ಮಾತ ಜನಕ್ಲು ಒಂದೇನು ನಂಬುಜೇರು ಒಂಜಿ ಕೋಡ್ರಿಡ ಮೊಕ್ಕಲು ಆಂಡ ಜನಕ್ಲೆಗ್ ಮಾತ ಈ ವಿಷಯ ಮುಟ್ಟುದುಪ್ಪುಣು ಒಂಜಿ ಕೋಡ್ರಿಡ ಮೊಕ್ಕಲು ಒಂಜಿ ಇಲ್ಲಡ ಪೂಜೆ ನಡತೊಂದಿಪ್ಪುಂಡು 10-20 ಜನ ತಟ್ಟನೆ ವನಸ್ಥಲ ಆದಿಪ್ಪುಂಡು ಅಡೆಗೆ ಮೊಕ್ಕಲು ಪೂನಗ ಅಲ್ಪ ಇತ್ತಿನ ಜನಕ್ಲಿ ಪೂರದಾದ ಎನ್ವರ್ ಪಂಡ ಮೊಕ್ಕಲು ದಾಳಿ ಮಲ್ಪರ ವೈದ್ಯರಡೆಗೆ ದಯಪಂಡ ಅಂಚಿನ ಹಾಳು ಸುದ್ದಿ ಆತನು ಅಲ್ಪ ಇತ್ತಿನಕ್ಲು ಪೂರ ಲಕ್ಕದ ಬಲ್ತ್ರು ವೇರಲ್ತದ ಅಂಚ ಪೋದನಗ ಈ ಬ್ರಾಣೆರ್ನ ಬೊಡೆದಿಲ್ಲ ಅಲ್ಪ ಮಲ್ತಿನ ಆ ತಟಿಲ್ಲ ದಾದ ಮಲ್ಪುಂಡು ಗೊತ್ತಾಪುಜಿ ಅಕ್ಲೆಗೆ ನಿಜವಾದ ಪಂಡ ಆ ಪೂಜೆ ಹಾಳನ್ನು ಮಕ್ಳ ಗರ್ವ ಬರಡಿತಾನೆ ಕೋಪ ಬರಡಿತಾನೆ ಆಂಡ್ ಅಕಲ್ ದಾದ ಮಲ್ಪರ್ ಪಂಡ ನಿಕ್ಕಲ್ನ ಕೂಟದಕ್ಲೆ ಬೇತೆ ಏರು ಮಾತಾವ್ಲೇರ ಅಕ್ಲೇನ್ ಪೂರಲ್ಲೇ ತೊಂದು ಬಲೆ ಪೂಜೆಗೆ ಮಲ್ತಿನ ಪ್ರಸಾದ ಆಳಾಯರ ಬಲ್ಲಿ ನಿಕ್ಲು ವನಸ್ ಮಲ್ತದು ದುಂಬು ಪೋಲೆ ಇಂದ ಬಟ್ರನ್ನ ಬಡಿದು ಪನ್ಪರ್ಗೆ ಐನ ತೂದು ಅಕ್ಲೆಗೆ ಪಣ ನಮ್ಮ ವಾ ದೇಶಗ ಬೋಡಾದ ಪೊರಂಬರಪಿದಾರ್ದ ಆ ದೇಶದ ನಂಕು ಒಂಜಿ ಪೊಣ್ಣು ಪೊಂಜೋಲ ಒಂಜಿ ಪೂಜೆ ಮಲ್ಪುನಂಚಿನ ಸಾತ್ವಿಕರ್ಲ ವಾನಮುನೆದ ಸಕಾಯನ್ ಕೊರೊಂದುಲ್ಲೇರನ್ ಪನ್ಪಿನ ತೂನಗ ಅಕ್ಲೆಗೆ ಬಾರಿ ಖುಷಿ ಆಪುಂಡು ನನ್ನ ಖಂಡಿತ ಆದ್ಲ ಈ ದೇಶದ ಅಕ್ಲೆಗೆ ಭರವಸೆ ಉಂಡು ಪನ್ಪಿನ ನನ್ನಲಾತ್ ಉಮೇದಡ್ ಅಕ್ಲೆ ಅಲ್ತಿಡ್ದು ದುಂಪೋಪೇರು ಅಕ್ಲೆಗೆ ಬೇತೆ ಜನಕ್ಲನ ಬೇತೆ ರೀತಿದ ಸಕಾಯತಿ ಕೊಂದೇ ಪೋಪುಂಡು ಐತೊಟ್ಟುಗು ಜನಕ್ಲೆಲ್ಲ ಒಟ್ಟು ಸೇರುವಂತ ಪೋಯರು ಅಂಚ ದುಂಪೋಯಿನ ಅಕಲ್ ಬತ್ ಮುಟ್ಟುನು ಏಪ್ರಿಲ್ 5 ತಾರೀಕದಾನಿ ಕುಡ್ಲದ ಜಿಲ್ಲಾಧಿಕಾರಿ ಕಚೇರಿದ ಎದುರುಡು ಬರ್ಪೇರು ಅಲ್ಪ ಯೂನಿಯನ್ ಜಾಕ್ ಬ್ರಿಟಿಷ್ ಧ್ವಜ ರಾವಂದಿಪ್ಪು ಭಾರತ ನಮ್ಮ ಇನ್ನಿ ಕಲ್ಪನೆ ಮಲ್ಪರ್ಲ ಇಜ್ಜಿ ಬ್ರಿಟಿಷರ್ನ ಒಂಜಿ ಧ್ವಜ
ಜಿಲ್ಲಾಧಿಕಾರಿ ಕಚೇರಿದ ಎದುರುಡು ರಾವುಂದಿತ್ತೇನೆ. ನಂಗೆ ಈ ಕಥೆ ಅದು ಒರಿದು ಪೊಪ್ಪುಂಡು ನಂಕ ಅವೇನು ಅನುಭವ ಮಲ್ಪರ ತಿಕ್ಕಂದಿನ ಹಿಡ್ದಾತ್ರ ನಮ್ಮ ಅವೇನು ಮದತ್ತು ಬಿಡ್ತಾ ಆಂಡ ಎನ್ನಲೆ ನಮ್ಮ ದೇಶಡ್ ನಂಕ ಅನ್ಯಾಯ ಮಲ್ಪುನ ನಮನ ದಿಂಡಿಡು ಪಾಡುನ ನಮನ ನುಪ್ಪು ನೀರಿದ ಅಂತಿಲಕ ಮಲ್ಪುನ ನಮ್ಮ ಒರಿಯ ಕೊರೆ ಸಂಬಂಧದ ಅಂತಿಲಕ ಮಲ್ಪುನ ನಮ್ಮ ಬೇಲನ್ನು ನಮ್ಮ ಮಲ್ತದ ಬದುಕೆರ ತೀರಂದಿಲಕ ಮಲ್ಪುನ ಒಂಜಿ ದೇಶ ನಮ್ಮ ಊರುಡು ಬತ್ತದ ತನ್ಕಿಲ್ಲೆ ದೊಜನ್ ರಾಪ ಉಂಡು ಪನ್ನಗ ನಮ್ಮ ಅವೆನ್ ತೂದು ಮನಿ ಪಂದ ಕೊಲ್ಲೊಡಾಯನ ಪರಿಸ್ಥಿತಿ ಎಂಚೊಪ್ಪು ಅಪಗ ಮೊಕ್ಕಲು ಆ ಧ್ವಜನ ಮುಟ್ರಗ್ಲ ಸಾಧ್ಯ ದಯಪಂಡ ಇಡೀ ದೇಶ ಅಕಲ್ನ ಪುಂಡಿದೊಲ ಇತ್ತುಂಡು ಆ ಪೊರ್ತುಡು ಮೊಕ್ಕಲು ಪೋತೀನಿ ಮೊಕ್ಕಲು ಆ ಯೂನಿಯನ್ ಜಾಗದ ಆ ಧ್ವಜ ಆದ ಉಂಡು ಬ್ರಿಟಿಷ್ ಧ್ವಜ ಅವೇನು ತೀರ್ಥ ಪಾಡ್ದು ಐಕ್ತು ಪಾಡುವೆ ಅವೇನ್ ಪೊತ್ತದೆ ಬಿಡ್ಪೇರಲ್ಪ ಪೊತ್ತಾಯಿನಿ ಮಾತ್ರ ಆ ಪೊತ್ತಾದ ಧ್ವಜನ ದಾದ ಜಪಡ ಆ ಜಾಗಡ್ ತುಳುನಾಡದ ಧ್ವಜನ ಏರ್ಸಾಯರು ಬಹುಶಃ ಆ ಪೊರ್ತುಡು ಭಾರತ ಆವಡು ತುಳುನಾಡ ಆವಡು ಒಂದು ಪೂರ ಒಂಜಿ ಒಂದು ಖಂಡಿತ ಒಂದೊಂಜಿ ಬೇತೆ ಅಂತ ಪಂಡ್ರೆ ಇಜ್ಜಿ ಅಂಡ ಭಾರತದ ಒಂಜಿ ಊರು ಆ ಧ್ವಜ ಬಾರಿ ಅರ್ಥ ಕೋರು ಒಂದು ಇನ್ವಯನ್ ದಪಂಡ ನಿಖಲ್ನ ಎದುರು ಪೊರ್ಂಬುದಿನಿ ಇಡೀ ಭಾರತ ಅತ್ತು ಬಜಿ ತುಳುನಾಡು ಪನ್ಪುನೇನು ತೆರಿಪಾಯಲಕ್ಕೆ ಇತ್ತು ನಾ ಬಾವುಟ ಒಂಜಿ ತುಳುನಾಡು ನಿಕ್ಲೇನು ಒಂಜಿ ಊರುಡ್ದು ಗಿಡಪರೆ ಯಾವ ಬಂದಾಂಡ ಭಾರತದ ಗಿಡಪರೆ ಭಾರತೀಯರು ಮಾತಾಬೋಡುದು ಖಂಡಿತ ಇಜ್ಜಿ ಪನ್ಪುನೇನು ಒಂಜಿ ಸೂಚನೆ ಕೊರ್ಲೆಕ್ಕ ಅವ್ ಇತ್ತುಂಡು ಐಡ್ ದುಂಬೆ ಬ್ರಿಟಿಷರಿಗೆ ಈಗ ಏನೆಲ್ಲ ಇತ್ತುಂಡು ಅಂಚಾತ್ರನೆ ಭಗತ್ ಸಿಂಗ್ ಕೆರ್ನಾಗ ದುಮ್ನಾನಿ ಕೆರ್ಪೇರು ಬೊಕ್ಕ ಬೇತಕ್ಲೇನು ಅನ್ಯಾಯಡೆ ಕೆರ್ತೀನಿ ಅವಳು ಓಲ್ಲ ನ್ಯಾಯದ ಒಂಜಿ ತೀರ್ಪು ನಡತದಜಿ ಅಂಚಾದ ಆ ಬ್ರಿಟಿಷರ್ ಆ ಊರ್ದಿನ ಧ್ವಜನ ಪೊತ್ತಾದ ಅವಳು ಭಾರತದ ಧ್ವಜದಾದರಾಂಡ್ ಆನಿ ಭಾರತದ ಸುರುತ ಒಂಜಿ ಸ್ವಾತಂತ್ರ್ಯ ತಿಕ್ಕೆಲ್ಲೇಕ ಅಲ್ತಿರ್ದು ಬೊಕ್ಕದ ಒಂಜಿ 13 ದಿನ ಮುಟ್ಟ ಕಲ್ಯಾಣಪ್ಪ ಪನ್ಪನ ಈ ನಕ್ಕಲಿ ಕಲ್ಯಾಣಪ್ಪ ಇರ್ಲಿ ಆಯನ ಅವಳು ಪಟ್ಟಾಭಿಷೇಕ ಮಲ್ಪೇರಿ ರಾಜೆ ಆದಪ್ಪೆ 13 ದಿನ ಅಲ್ಪ ಈ ಒಂಜಿ ಮಕ್ಕಲ್ನ ಗೆಲ್ಮೆನದ ಕುಸಿದಾದ ಅವು ನಡಪು ಆಂಡ ಬೊಕ್ಕದಲ್ಲ ಕತೆ ನಮ್ಮ ಪಾತಿರೋಡೆ ಆಪುಂಡು ಈಡ ಮುಟ್ಟದ ರಾಮಗೌಡರ್ನ ಒಂಜಿ ಚರಿತ್ರದ ಆದ ಉಂಡು ಒಂದು ಒರಿ ಜನ ಸಾಮಾನ್ಯ ಇನ್ನು ನಮ್ಮ ಪನ್ಪ ಭ್ರಷ್ಟಾಚಾರ ಆವಡ್ ಬೊಕ್ಕೊಂಜ ಆವಡ್ ಅತ್ತಂಡ ಪೊಣ್ಣುಲೆಗ್ ತೊಂದರೆ ಆವಡ್ ಒಂದು ಪುರ ಅದನಾಗ ಯಾನೊರಿದಾದ ಮಲ್ಪರೆ ಅಂಡ ಇಂಚಿನ ಒಂಜೊಂಜಿ ಕತೆ ಕೊಲ್ಲ ನಮ್ಮ ಒರಿ ಅತ್ತನ್ ಪನ್ಪನೇನು ತೆರಿಪಾಂಡು ದೇಶದ ಸಮಸ್ಯೆಗೆ ನಮ್ಮ ತರೆ ಕೊರ್ನಾಗ ನಮ್ಮೊಟ್ಟಿಗೂ ಸಾರ ತರೆಕೊಲು ಬತ್ತದ ಒಟ್ಟು ಸೇರುವಂತ ಪನ್ಪಿನೇನು ಬೋಡಾಯ್ನಾತ್ ಜನ ಸಾಧ್ಯ ಮಲ್ತು ತೋಜಾದೇರು ಅತ್ತಂಡ ಎಂಕ ಒಂಜಿ ಉಮೇದು ಉಂಡು ಪಂದಾಂಡ ಯಾನ್ ಏರೆಲ್ಲ ಕಾತುಕೊಳ್ಳೋಡೊಂದಿಜ್ಜಿ ಪನ್ಪಿನ ಧೈರ್ಯನ್ಲ ಅಂದು ಕೊರ್ಪುಡು ಅಂಚಿನ ಪೊರ್ತುಡು ಸೋಪೆರದಾದ ಕಾರಣ ಈ ತುಮೇದುಪ್ಪುನಕ್ಲು ಸೋಪೆರದಾದ ಕಾರಣ ಅಂಡ್ ನಮ್ಮ ಗೆಲ್ತಿನೇನು ಗೆಲ್ಮೆನನ್ ಏಪಲ ಏನು ಗೆದ್ದ ಗೆಲುವನ್ನ ಮೈಮರೆತು ಸಂಭ್ರಮಿಸಬಾರದು ಆ ಪೊರ್ತುನು ನಮ್ಮ ಕುಸಿಟ್ ಪಟ್ಟೊನ್ನಾಗ ನಂಗೆ ಗೇನ ಬೋಡು ಅಂಡ್ ಆಂದಿ ದಾದಾಂಡೆ ಗೇನ ತತ್ತಿನತ್ ಆಂಡ ಆನಿ ಅವಳು ಲಡಾಯಿಗೆ ಪೋತಿನಕ್ಲು ಆನಿ ಬ್ರಿಟಿಷರ್ನ ಗಿಡದಿನಕ್ಲು ಅಕ್ಲೇರ್ಲ ಸೈನಿಕರಾದಿತ್ತು ಸೇರು ಅಕಲ್ ಬೆನ್ಪಿನ ಜನಕ್ಲಾದಿತ್ತರು ಊರ್ದ ಜನಕ್ಲಾದಿತ್ತರು ಅಕಲ್ನ ಕೈಟ ಬೋಡು ಆಪೆನ ಅಂಚಿನ ಹೊಸ ದಿನಮಾನದ ಅತ್ಯಾರ್ಲದಾಲ ಇತ್ತು ಜ ಬೆಡಿ ಮರದಲ ಅದುಪ್ಪು ಬೊಕ್ಕದಾದ ಮತ ಅವು ಮತ ಅತ್ಯಾರ್ಲ ಬೋಡಾಯ್ನಾತ ಇತ್ತುಜ ಇತ್ತುಂಡಲ ಇನ್ನು ಗಲಸೆರ ಬರಾಂದಿನಕ್ಲು ಮಸ್ತ್ ಜನ ಇತ್ತೇರು ಅಕಲ್ಡ ಪೆಟ್ಟು ಲಡಾಯಿ ಮಲ್ಪರ ಇತ್ತಿನಿ ಇಲ್ಲಡ ಗಲಸು ನಂಚಿನ ಕತ್ತಿ ದೊಣ್ಣೆ ಬಡುಕಲ ಅಂತಂದೆ ಅವು ಬೇತೆ ಅತ್ಯಾರ್ಲೆ ಆದಿತ್ತಜು ಅಂಚಾತ್ರ ಒಂಜಿನೇತ ಕಾರಣ ಅಕ್ಲೆಡ ಅತ್ಯಾರ್ಲೆ ಕಮ್ಮಿ ಇತ್ತಿನೇ ಆದಿತ್ತು ಅಂಚನೆ ಕುಡಂಜಿ ಕಾರಣದಾದ ಪಂಡ ಈ ಬೆನ್ಪಿನ ಜನಕ್ಲು ಮಾತಾಂಡ್ ಗೆಂದದ್ಲಾಂಡ್ ಬ್ರಿಟಿಷರ್ ಗಿಡತ್ತದಾಂಡ್ ಧ್ವಜರಾಪಾದಾಂಡ್ 13 ದಿನ ಕರೆಯಿದ್ಲಾಂಡ್ ನನ್ನದಾದ ಮಲ್ಪುನು ಅಕ್ಲಕ್ಲ ಊರುಗು ಬಿರ ಪೋಯಿರು ದಯಪಂಡ ಬೆನ್ನಿದ ವರ್ಷ ಬತ್ತಂಡು ಬಂಡ ಬೆನ್ನಿದ ಬೇಲೆ ಶುರು ಹಾಕೊಂಡು ನಂಗೆ ಗೊತ್ತಿತ್ತೇನಲ್ಲಕನ ಏಪ್ರಿಲ್ 5 ಪಂಡಿಂಡ ಏಪ್ರಿಲ್ ಕಡೆಕ್ ದುಂಬೆ ವರ್ಷ ಬರ್ರ ಶುರು ಹಾಕೊಂಡು ಅಪ್ಪಗ ದಪ್ಪುನ ಪತ್ತುನ ಬೇಲೆ ಶುರು ಹಾಕೊಂಡು ಮಕ್ಕಳು ಪೂರ ಅಕ್ಲ ಬೇಲೆಗೆ ಬಿರ ಪೋಯಿರು ಅಕ್ಕಲ್ನ ಬೇಲೆಗೆ ಪಿರ ಪೋನಾಗ ಮೂಲು ಕೂಡ ಅವರ ಅವು ಏನ ಅರಮನೆ ಬಿಡ್ದು ರಾಜ ಪೋಯ್ಲೆಕ್ಕಾಂಡ್ ಅಲ್ಪ ಕೂಡ ಸಮಸ್ಯೆ ಬತ್ತಂಡು ಅವೇ ಲೆಕ್ಕ ಜನಕ್ಲೆಗೆ ಒಂದೇನು ಎಂಚ ದುಂಬುಕೊ ನೋಡು ಪನ್ಪಿನ ಒಂಜಿ ಸರಿಯಾಯನ ಒಂಜಿ ಎಂದು ಇತ್ತಜು ಆಂಡ ರಾಮಗೌಡೆ ಅವಡು ಹುಲಿಕುಂದ ನಂಜಯ್ಯ ಅವಡು ಮುಂದೇನು ಇಡೆಗೆ ಬುಡ್ರೆ ತಯಾರಿತ್ತು ಜೇರು ಅಕಲ್ ಪೊರ್ಂಬೇರು ಬೋಡಾಯ್ನಾತ್ ಪೊರ್ಂಬೇರು ಆಂಡ ಬ್ರಿಟಿಷರ್ ಅಕಲೇನು ಪತ್ತದ ಅಕ್ಲೇನು
ಮೋಸ ಅಕ್ಲಿನ ಈ ಒಂಜಿ ಅಕ್ಲಿನ ಪೊರಂಬಾಟಡೆ ಕೆರೆದು ಬಿಡ್ಪೇರು ಅಂಚಾದ ಸ್ವಾತಂತ್ರ್ಯದ ಪೊರಂಬಾಟಗ ಅಕಲ್ನ ಜೂವ ಕೊರ್ತಿನ ಅಂಚಿನ 2 ಜನ ಅಮರ ಸುಳ್ಯದ ಕ್ರಾಂತಿ ವೀರೆ ಕೆದಂಬಾಡಿ ರಾಮಗೌಡರು ಅಂಚನೆ ಹುಲಿಕುಂದ ನಂಜಯ್ಯರು. ಈ ಒಂಜಿ ಇಡೀ ಕಥೆನಕ್ಕೆ ಎನ್ನಾಗ ನಂಕ್ ಒಂಜಿ ಸಿನಿಮಾ ತೋಯ್ಲಕ್ಕ ಒಂಜಿ ಅನುಭವ ಉಪ್ಪಂದು ಅತ್ತಂಡ ಓರಿ ಸ್ವಾತಂತ್ರ್ಯಗೇ ಬೋಡಾದ ಜೀವನ ಪೂರ್ತಿ ಕರಿ ನಂಚಿನ ಒಂಜಿ ಅನುಭವ ತಿಕ್ಕಂದ ಆಂಡ ಸಹಜ ಆದ ಒರಿ ದೇಶಗ್ ಬೋಡಾದ ದಾದ ಮಲ್ಪೊಲಿ ಎಂಚ ಮಲ್ಪೊಲಿ ಪನ್ಪುನೇನು ಒಂಜಿ ತೋಜದು ಕೊರ್ಲೆಕ್ಕ ಒಂಜಿ ಕಥೆ ತಿಕ್ಕೊಂಡು ದಾಯಪಂಡ ರಾಮಗೌಡ ಇತ್ತ ಪನ್ಲೆಕ್ಕನೆ ಕಾಸುಡದಾಲ ಕಮ್ಮಿ ಇತ್ತಜೆ ಊರುಡು ಪುದರ್ಗದಾಲ ಕಮ್ಮಿ ಇತ್ತಜೆ ಆಯ್ ಬೋಡಾಯ್ಲಕ್ಕ ಬದುಕುದಲಿ ಆಂಡ ದೇಶ ಅಂದ್ ಬನ್ನಗ ಆಯ್ಗೆ ಜನಕ್ಲಿನ ಸಮಸ್ಯೆ ತನ್ನ ಸಮಸ್ಯೆ ಆಂಡ್ ಅಂಚ ಆಯೆ ನಾಯಕ ಆಯೆ ಅಂಚ ಆಯಿನಿ ಕುಡ್ಲದ ಬಾರಿ ಎತ್ತರದ ಜಾಗಡಿ ಎತ್ತರಡ ತರದಿರ್ತದು ಉಂತು ನಲಕ ಸಾಧ್ಯ ಆಂಡ್ ಪಂಡ ಆಯೆ ದೇಶಗ್ ಕೊರ್ತಿನ ಆ ಮರ್ಯಾದೆಯ ಕಾರಣ ದೇಶ ಬೊಕ ಭಾಷೆ ಒಂದು ರಡ್ಡೆನೆ ಕೈ ಪತ್ತಿನಕ್ಲೇನೆ ಖಂಡಿತ ಅವೇ ದೇಶ ಬೊಕ ಭಾಷೆ ಖಂಡಿತ ಕೈ ಬುಡುಪುಜಿ ಪನ್ಪಿನ ನಂಬೊಲಿಗೆ ದುಂಬ ರಿಪೋರ್ಟ್ ನ ಮಲ್ಲೇಜಿ ಪಂದಾಂಡ ಯಾನ್ ಎನ್ನ ಈ ಒಂಜಿ ಎಲ್ಯ ಪತ್ರಕತೆಕ್ ಮುಗಿತಲ ಮಲ್ತೊಂದುಲ್ಲೆ ಒಂಜಾತ ಪನುಲಿ ರಾಮಗೌಡರ್ನ ವಿಚಾರ ಆದಪ್ಪು ಪೊರಂಬಾಟ ಆದಪ್ಪು ಅಂಡ ಪೊರ್ತುದ ದಾದ ಅಂದ್ ಗೊತ್ತಾವಂದಜಿ ನಿರೂಪಣೆ ಮಲ್ಪುನಕುಲು. ಸೊಲ್ಮೆ ಧನ್ಯವಾದ ಮೇಡಮ್. ಅಮರ ಸುಳ್ಯದ ಕ್ರಾಂತಿ ವೀರ ಕೆದಂಬಾಡಿ ರಾಮೇಗೌಡನ ಬಗ್ಗೆ ಬೋಡಿತ್ನಾಥ ಮಾಹಿತಿ ಕೊರಿಯರು. ಈ ವಿಷಯದ ಬಗ್ಗೆ ಎರೆಗಾಣ್ಲ ಪ್ರಶ್ನೆ ಇತ್ತಂಡ 5 ನಿಮಿಷ ಕಾಲಾವಧಿ ಉಂಟು. ಈ ಸಮಯ ನಿಕ್ಲ ಪ್ರಶ್ನೆ ಕೇನೊಲಿ. ಒಂಜಿ ವಿಚಾರ ಪಟ್ಟನು ಯಾನೆ 75ನೇ ವರ್ಷದ ಪುರ್ತುಗು ಯಾನ್ ಬೇಲೆ ಮಲ್ತೊಂದಿಪ್ಪು ನಂಚಿನ ಈ ಗೋವಿಂದದಾಸ ಕಾಲೇಜು ಮಲ್ಪ ನಮ್ಮ 75 ಜನ ಸ್ವಾತಂತ್ರ್ಯ ವೀರರ್ನ ಬಗೆಟ್ ಬೂಕುನು ಕನ್ನದ ಅವಿನ ಯಾನ ದಾಯಪನೊಂದುಲ್ಲ ಪಂಡ ಆ ಬೂಕುದ ಬಗೆಟ್ ಪಂಡ ಒರಿಯೊರಿಯನ ಬಗೆಟ್ ಒರಿಯೊರಿಗೆ ತೆರಿಯೊಂದು ಬರೆತ ಅಂಚ ಅದು ಯಾನ್ ಎಕಡೆ ಪುದರ್ದೆತ್ತಿನ 75 ಜನ ಸಂಸ್ಥದ ಬೇತೆ ಬೇತೆಕ್ಲು ಜೋಕುಲುಪ್ಪು ಕಲ್ಪುನ ಜೋಕುಲು ಪಾಠ ಮಲ್ಪುನ ಗುರುಕುಲು ಅವೇ ಲೆಕ್ಕ ಎಂಕಲ್ನ ಪುಸ್ತಕ ಭಂಡಾರ ತೂವನ್ನಕುಲು ಅಂಚನೆ ಎಂಕಲ್ನ ಕಚೇರಿಡ್ ಬೇಲೆ ಮಲ್ಪುನಕುಲು ಪೂರ ಮಾತಿರ್ಲ ಅಕ್ಲಕ್ಲಿನ ಕೊರಿಗೆನ್ ಕೊರತೆರ್ನೆಕ್ ಒಂಜಿ ಬಾರಿ ಬಜಿ ಒಂಜಿ ಮಲ್ಲ ಬೇಲೆ ಅಂದ್ ಎನ್ನೋನುವೆ ನಮ್ಮ ಏಪಲ ನೆಂಪ್ ಮಲ್ತೊನುಡು ನನಗ ಒರಿ ಎತ್ತು ತಿಕ್ಕುರು 75 ಜನ ಒಟ್ಟುಗು ತಿಕ್ಕುರು ಎಂಚಿನ ಒಂಜಿ ಮಲ್ಲ ಬೇಲೆ ಆತಂಡು ಸ್ವಾತಂತ್ರ್ಯದ 75ನೇ ವರ್ಷದ ಪೊರ್ತುಡು. ಅಭಿನಂದನೆಲು ಅಂಚನೆ ಈ ಒಂಜಿ ಬೂಕುಲೆನ ಈ ಒಂಜಿ ಮಾಹಿತಿಲೆನ ಎನ್ನ ಸಹಪಾಠಿಲು ಕೂಡ ಪಡೆಯೋನಡು ಪಂಡದ ಕೇನೊನ್ವೆ ಆ ಪ್ರಶ್ನೆಲು ದಾಲ ಇಜ್ಜಿಂದೆನ್ನುವೆ ಅಂಚನೆ ಅಕೆರಿಡ್ ಕ್ರಾಂತಿ ವೀರ ಕೆದಂಬಾಡಿ ರಾಮೇಗೌಡನ ಬಗ್ಗೆ ಅವ್ರನ್ನ ಸಾಹಸಲು ಅವ್ರನ್ನ ದೇಶ ಪ್ರೇಮ ಇಪ್ಪು ಅಂಚನೆ ಸ್ವಾತಂತ್ರ್ಯ ಪೊರುಂಬಾಟಿಟ್ಟು ರಾಮೇಗೌಡರ್ನ ಪಾತ್ರ ಕಿರಣ್ ಬುಡ್ಲೆ ಗುತ್ತು ಪಂಡದ ಪಾತೆರ್ನ ಪಲ್ಲೆ ಕೆದಂಬಾಡಿ ರಾಮೇಗೌಡ ಸ್ಮಾರಕ ಸಮಿತಿ ಮಂಗಳೂರು ಅಧ್ಯಕ್ಷ ಪಾತೆರ್ನ ಒಂದು ಒಂಜಿ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಯಾನ್ ಇತ್ತೆ ಜಾಯಿನ್ ಆತ ತೂಯೆ ರಿಯಲಿ ಇಂದು ಆಕ್ಚುಲಿ ಇಡೀ ಭಾರತ ದೇಶದ ಒಂದು ಸ್ವಾತಂತ್ರ್ಯ ಸಂಗ್ರಾಮನ ನಿಕ್ಲೊಂಜಿ ಈ ದೆತ್ತ ಮುಖಾಂತರ ತೋಜ್ಪವನ ಬಾರಿ ಖುಷಿ ಅಂಡ್ ಇಂಕ್ಲ ಮಲ್ತನ ಒಂಜಿ ಕಾರ್ಯಕ್ಕೆ ನಿಕ್ಲೊಂಜಿ ಸಹಕಾರ ಕೊರ್ಲೆಕ್ ಒಂಜಿ ಸಾರ್ಥಕ ಮನೋಭಾವ ಇಂಕ್ಲೆಗೆಲ್ಲ ಬರ್ತಂದು ನಾಲ್ನ ದೆತ್ತ ಮೆತ್ತ ಮಸ್ತ್ ರಿಸರ್ಚ್ ಆವೋಡು ಒಂದು ನಿಕ್ಲು ಪೂರ ಸೇರ್ಂಡ ಒಂದು ಖಂಡಿತವಾದ ತುಳುನಾಡದ ಒಂಜಿ ವಿಚಾರ ಪ್ರಧಾನ ಮಂತ್ರಿಗಳ ಗೊತ್ತಾವೋಡು ಈ ದೇಶದ ಮಾಂತ ಚರಿತ್ರೆಡವು ಬರೋಡು ಅದಕ್ಕೋಸ್ಕರ ನಿಕ್ಲಿನ ಪ್ರಯತ್ನ ನಾಲ್ನ ಜಾಸ್ತಿ ಮಲ್ಪೊಡೊಂದು ಬಂಡದ ವಿನಂತಿ ಮಲ್ತೊನ್ವೆ. ಥ್ಯಾಂಕ್ ಯು. ಸೋಲ್ಮೇಲೆ ಸರ್ ಬೇತೆರೆಗಾಣ್ಲ ದಾಲ ಕೇಂದ್ರ ಇತ್ತನ ದೇದಿದ ಕೇನ್ಲೆ ಓಕೆ ರೆಗ್ಲ ದಾಲಕ್ಕೇನಾರು ಇಜ್ಜಿಂದೆನ್ನುವೆ ಅಂಚನೆ ಈತು ಪೊರ್ತು ಈ ಒಂಜಿ ವಿಷಯದ ಬಗ್ಗೆ ಅಮರಗ ಸುಳ್ಯದ ಕ್ರಾಂತಿ ವೀರನ ಬಗ್ಗೆ ಬೋಡಿತ್ನಾಥ್ ಮಾಹಿತಿ ಕೊರಿಯರ್ ಈರೆಗ್ ನಮನ ಸಂಸ್ಥೆಲನ ಪರವಾದ ಉಡಲ್ ದಿಂಜಿ ಸೋಲ್ಮೆಲು ಅಕ್ಷತಾ ಮೇಡಮ್ ನಮಸ್ಕಾರ. ಅಂಚನೆ ಈ ಕಾರ್ಯಕ್ರಮದ ನಮನೊಟ್ಟುಗ ಬಿನ್ನೆರಾದ್ ಮಾನಾಯ್ ದಿಕ್ಕಿದ ಬಿನ್ನೆರಾದ್ ಶ್ರೀ ಶಂಶೀರ್ ಬುಡೋಳಿ ಲೇಖಕಿಯರ್ ಇಂಬೇರ್ ನಮನೊಟ್ಟುಗೊಲ್ಲೆರು
ಎಂಬೇರೆ ಎಂಕ್ಲೆನ ಕುರಿತ ಒಂಜಿ ರಡ್ಡ್ ಪಾತೆರ ಪನೊಡು ಅಂಚನೆ ಎಂಬೆನ ಬಗ್ಗೆ ಎಲ್ಲಿಯ ಪರಿಚಯ ಪನೊಡು ಪಂಡ ಎಂಬೇರೆ ಲೇಖಕೇರು ಕವಿ ಪತ್ರಕರ್ತೆ ಬೊಕ ನಿರೂಪಕೇರ್ಲ ಅಂದ್ ಅಂಚನೆ ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಅಂಚನೆ ಜಿ ಕನ್ನಡ ವಾಹಿನಿದ ಜಿಲ್ಲಾ ಪ್ರಧಾನ ವರದಿಗಾರರಾದಲ ಸೇವೆ ಸಲ್ಲಿಸಾವುದುಲ್ಲೇರು. ಬೆಲ್ಕಿರಿ ದ್ವೈಮಾಸಿಕ ಪತ್ರಿಕೆದ ಸಂಪಾದಕೇರ್ಲ ಅಂದ್ 11ನೇ ವಿದ್ಯಾರ್ಥಿ ಸಾಹಿತ್ಯ ಸಮ್ಮೇಳನದ ನಿಕಟಪೂರ್ವ ಸಮ್ಮೇಳನಾಧ್ಯಕ್ಷರ್ಲ ಅಂದ್. ಸೊ ಎಂಬೇರೇನು ಕೊಡೋರ ಮೋಕೆ ಎಡೆದುಕೊನೊಂದು ಈ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ರಡ್ಡ್ ಪಾತೆರ ಪನ್ನೋಡು ಬಂದು ಭಿನ್ನಾಯ್ತ ಮಲ್ತೊಂದುಲ್ಲ. ಸೊಲ್ಮೆಲು ಮಾತೆರ್ಲ ಈ ಬಯ್ಯದ ಪೊರ್ತುಡು ನಡತನ ಎಡ್ಡೆ ವಿಷಯದ ಒಂಜಿ ಉಪನ್ಯಾಸ ಕಾರ್ಯಕ್ರಮಗ್ ಏರ್ ಬರ್ತದೆ ಮಾತೆರ್ಲ ಒಂಜಿ ಯಾನ ಸೊಲ್ಮೆಲ ಪನ್ನೊಂದು ಎನ್ನ ಈ ಒಂಜಿ ಕಾರ್ಯಕ್ರಮಗ್ ಭಿನ್ನರಾದ ಲೆತ್ತನ ಮಾತ ಆಯೋಜಕರಿಗೆ ಮಂಗಳೂರು ವಿವಿಧ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿವಿ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಗಳನ್ನ ಸೇರ್ಗಡೆ ಗೇನ ಕುಲಪದ ಹೊರಪು ಐಕ್ಯ ಅಮರ ಸುಳ್ಯದ ಕ್ರಾಂತಿ ವೀರ ಕದೆಮಾಡಿ ನಮಗೊಟ್ಟಿ ಕಾರ್ಯಕ್ರಮದ ಭಿನ್ನದ ಲೆತ್ತನಕ್ಕೆ ಸೊಲ್ಮೇಲೆ ಕೊಂಡೊಂದು ಮಂಗಳೂರು ವಿವಿಡ್ ಎಂಕ್ಲ ಮಂಗಳೂರು ವಿವಿಡ್ ತುಳು ಎಂಕ್ಲ ಅಪ್ಪೆ ಭಾಷಾ ಆದಿತ್ಯನ ತುಳು ವಿಷಯದ ಒಂಜಿ ಪದವಿಯ ಅಧ್ಯಯನದ ಒಂಜಿ ಕೇಂದ್ರನ ಸ್ಥಾಪನೆ ಮಂತ್ರಾಗ ಬಹಳ ಮಸ್ತ್ ಖುಷಿ ಆದಿತ್ತು ಪಂಡ ಎಂಕ್ಲ ಅಪ್ಪೆ ಭಾಷೆನ ಒಂಜಿ ವಿಷಯದ ಎಂಕ್ಲ ಕಲ್ಪೆರೆ ಅದ ಸಂಶೋಧನೆ ಮಾಡ್ತಾರೆ ಒಂದು ಅವಕಾಶ ತಿಕ್ಕಿನ ಇತ್ತು ಮಾತೆರ್ಲ ಖುಷಿ ಆಗಿತ್ತು ಎಂಕ್ಲ ಆ ವಿಚಾರ ಕೂಡ ವಿಚಾರ ಇದಾಗೊಂಡು ಮೀಡಿಯಾರ್ಲ ಬಾರಿ ಪ್ರಚಾರ ಕೂಡ ಪಡೆದಿತ್ತು. ಮೂರಾಂಡ್ಲ ಒಂಜಿ ರಿಸಲ್ಟ್ ಎರಡು ಸಾಲ ಅಂಚನೆ ಐದು ದುಮ್ಮುದ ಒಂಜಿ ರಿಸಲ್ಟ್ ನಾವು ಬ್ಯಾಚ್ ಈ ತುಳು ಭಾಷೆಡ್ ಅಂತರ ಒಂಜಿ ಅವಕಾಶ ತಿಕ್ಕಿನ ಬಹಳ ಮಸ್ತ್ ಖುಷಿ ಆಗ್ತದೆ. ಅಂತದಕ್ಕೆ ಕೆಲ ಒಂಜಿ ಕ್ರಾಂತಿಕಾರಿ ಬುಕ್ಕ ಸ್ವಾತಂತ್ರ್ಯ ಹೋರಾಟಗಾರ ಇನ್ನ ಕಿರಂಬಾಡಿ ರಾಮೇಗೌಡರನ ಒಂಜಿ ಪ್ರತಿಮೆಯನ್ನು ನಮ್ಮ ಬಾವುಟಗುಡ್ಡೆ ಒಂಜಿ ಸ್ಥಾಪನಾ ಮಂತನ ಬುಕ್ಕ ಆಯ್ತ ಮಲ್ಲ ಒಂಜಿ ಒಂದು ಲೋಕಾರ್ಪಣೆ ಕಾರ್ಯಕ್ರಮದ ಒಂದು ಕುಡ್ಲಾಡು ಒಂಜಿ ಮಸ್ತ್ ಗೌಜಿ ಇದೆ ಒಂಜಿ ಪರ್ಬದ ಲೆಕ್ಕಡ ಆಯ್ನ ಒಂಜಿ ಪೂರ್ಣದ ಮಸ್ತ್ ಖುಷಿ ಆದಿತ್ತು. ನಮ್ಮ ಒಂಜಿ ಭಾರತೀಯ ಸ್ವಾತಂತ್ರ್ಯ ಹೋರಾಟಗಾರ ಆಯ್ನ ಕಿರಂಬಾಡಿ ರಾಮೇಗೌಡರು ಇತ್ತೇರು ಆರ್ನ ಒಂಜಿ ಪರಿಚಯ ಆರ್ನ ಒಂಜಿ ನೆನಪು ಆರ್ನ ಹೋರಾಟ ಆರ್ನ ಜೀವನಗಾಥೆ ಸಾಧನಗಾಥೆ ದಾದು ಉಂಡು ಐತ ಒಂಜಿ ಆರ್ನ ಒಂಜಿ ಮಾತೆರ್ನ ಒಂಜಿ ಲೈಫ್ ಟೈಮ್ ಆದ ಒಂಜಿ ಶಾಶ್ವತವಾದ ಒಂಜಿ ಜೀವಂತ ಮನ್ಪುಣ ನಿಟ್ಟಿಡ್ ಏರ್ ಮಾತ ಒಂಜಿ ಐಕ್ಯ ಕೊಡಾದ ಬೆನ್ಪೇರ್ ಅತನ್ನ ಈ ಸಂದರ್ಭ ನೆಂತೊಂದು ಬೊಕ್ಕ ಈ ಒಂದು ಕಿರಂಬಾಡಿ ರಾಮೇಗೌಡರು ದಾದು ನಾರ್ನ ಒಂಜಿ ವಿಷಯದ ಒಂಜಿ ಉಪನ್ಯಾಸ ಕಾರ್ಯಕ್ರಮವನ್ನ ಅಕ್ಷತಾ ಮೇಡಮ್ ಮಸ್ತಾದ ಬೇತೆ ಬೇತೆ ವಿಷಯನ ಹೋರಾಟದ ಹಾದಿದಾದ ಇತ್ತಂದ ಐತನ್ನ ಮಸ್ತಾದ ಖುಷಿ ಮಸ್ತಾದ ಬೇತೆ ಬೇತೆ ವಿಚಾರಣೆ ತೆರಪಾಯಿದೆ ಐಕ್ ಅವ್ರು ಏನಾಗ ಆರ್ನ ವಿಷಯಡ್ ಮಸ್ತ್ ಒಂಜಿ ರಿಸರ್ಚ್ ಒಂಜಿ ಒಂಜಿ ಪತ್ತನ ಜಾಸ್ತಿ ಒಂಜಿ ರಿಸರ್ಚ್ ಮಲ್ಪ ಟಾಪಿಕ್ ಅಂಚಾದ ಅಂಚೆ ಕಿರಂಬಾಡಿ ರಾಮೇಗೌಡನ ವಿಷಯಡ್ ಏರು ಮತ್ತೆ ರಿಸರ್ಚ್ ಮಾಡ್ತಾರೆ ಇಂಟ್ರೆಸ್ಟ್ ಉಂಟು ಅಂಚಿನಕ್ಲಿಗೆ ನಮ್ಮ ಈ ತುಳು ಪೀಠದ ತುಳು ಅಧ್ಯಯನದ ಕೇಂದ್ರ ಉಂಟು ಬೇತೆ ಬೇತೆ ಅಧ್ಯಯನ ಕೇಂದ್ರ ಐತ ಅಡಿಕ್ಟ್ ಮಾತೆರ್ಲ ಒಂಜಿ ಸಪೋರ್ಟ್ ದಿಕ್ಕದ ಬೇತೆ ಬೇತೆ ತುಳುಟೆ ಒಂಜಿ ನೆಕ್ಸ್ಟ್ ಕಾಲಡ್ ಮಲ ಸಂಶೋಧನೆ ಬರೋಡೊಂದು ಎಂಕ್ಲ ಆಶಯ ಮಂತೊಂದುಲ್ಲ ಅತ್ತಂದೆ ಈ ಒಂಜಿ ಪದವಿ ತರಗತಿ ಪದವಿ ಬುಕ್ಕ ಈ ಸ್ನಾತಕೋತ್ತರ ನಮ್ಮ ತುಳು ಭಾಷೆಡ್ ಅಪ್ಪೆ ಭಾಷೆನ ಒಂಜಿ ವಿಷಯಡ್ ಅಧ್ಯಯನ ಮಾಡ್ಕೊಂಡ ಒಂಜಿ ಸಂಖ್ಯೆ ದಾದೊಂದು ದಿನಕ್ಕೆ ಬೋನಾಗ ಒಂದು ಜಾಸ್ತಿ ಆಗುಂಡು ಮಾತೆಲ್ಲ ಒಂದು ಸಕಾರಾತ್ಮಕ ಎಡ್ಡೆ ಆ ಒಪಿನಿಯನ್ ಪನೊಂದುಲ್ಲೇರು ಈಗ ಇಂಚಾದ ಎಂಕಲ್ನ ಕರಾವಳಿ ಜಿಲ್ಲೆಡ್ ಈ ಒಂಜಿ ತುಳು ಭಾಷೆ ದಾದುಂಡು ಅವು ಒಂಜಿ ಅಧ್ಯಯನ ವಿಷಯವಾಗಿದ್ದು ಪರಿಚಯ ಮಂಥನ ಇಕ್ಕಿ ಐಕ್ಯ ಅವಕಾಶ ಕೊನ್ನ ಮಂಗಳೂರು ವಿವಿಧ ಐಕ್ಯ ಸಲ ಒಂದು ನನಲ ನಮ್ಮ ಈ ಒಂಜಿ ಬೇತೆ ಬೇತೆ ತುಳು ಭಾಷೆದ ತುಳು ಭಾಷೆದ ಒಂಜಿ ಪುದರ್ಡ್ ದಾದ ಸಂಸ್ಥೆ ಉಂಡು ಆ ಸಂಸ್ಥೆ ಅಡಿಟ್ ನಲ್ಲ ಮಲವಲ್ಲ ಕೆಲಸ ಅವನು ಕೋಪಣ ಒಂಜಿ ನಿರೀಕ್ಷೆಲ ಈ ಒಂಜಿ ಉಪನ್ಯಾಸ ಈ ಕಾರ್ಯಕ್ರಮದ ಮುಖ್ಯ ಎಂಕ್ಲ ಗೊತ್ತಾಗ್ತಿದ್ದ ಮಾತೇರ್ಲ ಆ ಒಂಜಿ ಸೋಮವಾರ ಸಲ ಒಂದು ಮಾತಾಡಿಲ್ಲ. ನಮಸ್ಕಾರ. ರೆಡ್ಡೆ ಎಡ್ಡೆ ಪಾತೆರ ಪನ್ನ ಈರೆಗ್ ಉಡಲ್ ದಿಂಜಿ ಸೋಲ್ಮೇಲು ಸರ್ ಅಂಚನೆ ಇನಿ ನಮ್ಮೊಟ್ಟುಗ ಮಲ್ಲ ಬಿನ್ನೆರಾದ್ ಶ್ರೀಯುತ ಚಂದ್ರಹಾಸ್ ಶೆಟ್ಟಿ ಸಂಘಟನಾ ಕಾರ್ಯದರ್ಶಿಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ ನೆತ್ತ ಸಂಘಟನಾ ಕಾರ್ಯದರ್ಶಿಲು ನಮ್ಮನೊಟ್ಟು ಒಲ್ಲೇರು ಆರೊಂಜಿ ರೆಡ್ಡು ಪಾತೆರ ಪನ್ನೋಡು ಪಂಡದು ಭಿನ್ನೈತ ಮಲ್ತೊಂದುಲ್ಲೆ.
ಐಡ್ಡುಮ ಆನೊಂಜಿ ಕಿರು ಪರಿಚಯ ಮಲ್ಪರ ಇಷ್ಟ ಪಡೆಪೇನು. ವಿದ್ಯಾ ಎಜುಕೇಶನ್ ಕೌನ್ಸಿಲಿಂಗ್ ಟ್ರಸ್ಟ್ ದ ಮುಖ್ಯಸ್ಥರು ಅಂಚನೆ ಲಯನ್ಸ್ ಇಂಟರ್ನ್ಯಾಷನಲ್ ತುಳು ಫಿಲಂ ಪ್ರೊಡ್ಯೂಸರ್ ಆದ್ಲ ಮಲ್ತೊಂದುಲ್ಲೇರು. ಕಂಫರ್ಟ್ಸ್ ಇನ್ ಹೋಟೆಲ್ ದೆಲ್ಲ ಮುಖ್ಯಸ್ಥರು. ಹೋಟೆಲ್ ಅಸೋಸಿಯೇಷನ್ ದ ಪ್ರೆಸಿಡೆಂಟ್ ಆದಾರು ಸೇವೆ ಸಲ್ಲಿಸೊಂದುಲ್ಲೇರು. ಬೊಕ್ಕ ಕನ್ನಡ ಸಾಹಿತ್ಯ ಪರಿಷತ್ದ ಸಂಘಟನಾ ಕಾರ್ಯದರ್ಶಿ ಆದ ಆರು ಮಸ್ತ್ ಬೇಲೆ ಮಲ್ತೊಂದುಲ್ಲೇರು. ಆರಿನ ಮೋಕೆಡ್ ಎತ್ಕೊನ್ವೆ ಅಂಚನೆ ಆರೊಂಜಿ ರೆಡ್ಡು ಪಾತಿರ ಪನ್ನೋಡು ಪಂಡದು ಭಿನ್ನಾಯ್ತ ಮಲ್ತೊಂದುಲ್ಲೇರು. ಮಾತ್ರೆಗ್ಲ ಪ್ರೀತಿದ ಸೊಲ್ಮೇಲು ಅಕ್ಷತ ವಿಶೇಟ್ರನ ಈತ ಪೊರ್ತದ ಪಾತೆರನು ಕೆಬಿ ಕೊಂಡವಂತದ್ದು ಕೇಂದೇನು ಬಾರಿ ಪೊರ್ತು ಬಾರಿ ಪೊರ್ಲ ಕಂಠದ ಪಾತೆರವು ವೀರ ಯೋಧೆ ಸ್ವಾತಂತ್ರ್ಯ ಹೋರಾಟಗಾರೆ ಅಮರ ಸುಳ್ಯ ಪುದರ್ ಪಡೆ ನಂಚಿನ ರಾಮೇಗೌಡ್ರು ನಮ್ಮ ಈ ತುಳು ಮನ್ನದಾರ ಪಂಪನವು ಗೊತ್ತುಂಡು ಅಂಡ ಆರ ಬಗ್ಗೆ ಈತ ಪೂರ ವಿಷಯಲೇನು ತೆರಿಪಾದು ಕೊರ್ದು ಕಿಂಚಿತ್ ಒಂಜಿ ಮನಸ್ಸಿಗೆ ಎಂಕ್ಲೆಗ್ ಅರ ಬಗ್ಗೆ ಒಂಜಿ ತೆರಿವು ನಂಚಿನ ಬೇಲ ಮಲ್ತಿನಂಚಿನ ಅಕ್ಷತ ವಿಷಯಟ್ರೆಗ್ ಪ್ರಥಮಾದು ಸೊಲ್ಮಿನ ಸಂದ ಒಂದಲೆ ಐನ ಒಟ್ಟೊಟ್ಟುಗು ಈ ಒಂಜಿ ಇನಿತೆ ಎಂಚಿನೊಂಡು ಗೇನದ ಪೊಲಬ್ಬುದ ಪರಪ್ಪನು ಕೊರ್ದು ಮಲ್ತಿನಂಚಿನ ಅಧ್ಯಯನ ಕೇಂದ್ರ ಈ ಒಂಜಿ ತುಳು ಅಧ್ಯಯನ ಕೇಂದ್ರದ ಮುಖಾಂತರ ಅವೇತೋ ಜೋಕ್ಲೆಗ್ ಇನಿ ತುಳು ಕಲ್ಪೊಡು ತುಳುತ ಬಗ್ಗೆ ತೆರಿಯೋಡು ಐನ ತಿಳಿವಳಿಕೆ ಎಂಕ್ಲೆಗ್ ಬೋಡು ಪನ್ಪುನಂಚಿನ ಏತೋ ಒಂಜಿ ಜೋಕುಲ್ನ ತುಡಿತೋಪುನಂಚಿನ ಜೋಕುಲು ಅವು ನಮ್ಮ ತುಳು ಭಾಷೆದ ತುಳು ತಾಕ್ಲಾದ ಉಪ್ಪು ತುಳು ಒತ್ತಂದೆ ಬೇತೆ ಭಾಷೆದ ಮಿತಿ ಈ ಭಾಷೆದ ಮಿತಿ ಪ್ರೀತಿ ದಕ್ಲಾದ ಉಪ್ಪು ನೆನ ಕಲ್ಪುನಂಚಿನವು ತುಳು ಅಧ್ಯಯನ ಕೇಂದ್ರ ಮಂತಿನಂಚಿನವು ಭಾರಿ ಒಂಜಿ ಎಡ್ಡೆದ ಭಾರಿ ಒಂಜಿ ಖುಷಿತ ಸಂತೋಷದ ವಿಷಯ ಅನ್ಪಂಡ್ರೆ ಭಾರಿ ಖುಷಿ ಆವೊಂದುಂಡು. ಇನಿ ಒಂಜಿ ಭಾಷೆ ಅಂತ ಪನ್ನಾಗ ಅವು ಭಾಷೆ ಮಾತ್ರತ್ತಿಗೆ ಭಾಷೆದೊಟ್ಟಿಗೂ ಆಕ್ಲಿಗೆ ಭಾವನೆ ಉಂಟು, ಐದ ಭಜನೆ ಉಂಟು, ಭೂಷಣ ಉಂಟು, ಭೋಜನ ಉಂಡುಗೆ ಇಂದು ಭಾಷೆ ಭಾವನೆ ಭೋಜನ ಭಜನೆ ಭೂಷಣ ಪಂಡದು ಐನು ಐಟು ಸೇರುಂಡುಗೆ ಪನ್ನ ಒಂಜಿ ಕ್ಷೇತ್ರಗೂ ಒಂಜಿ ಭೌಗೋಳಿಕವಾದ ಒಂಜಿ ಪ್ರದೇಶಗೂ ಬಜಿ ಒಂಜಿ ಭಾಷೆ ಮಾತ್ರತ್ತು ಆ ಭಾಷೆದೊಟ್ಟಿಗೂ ಆಯಾಗ ಆ ಜಾಗ ಬೋಡ ನಂಚಿನ ಆ ಭಾವನೆ ಇಲ್ಲ ಓವೇ ಜಾತಿ ಧರ್ಮದ ಕ್ಲಾದು ಆಯಾಗ ಬೋಡ ನಂಚಿನ ಒಂಜಿ ಭಾವನೆ ಅಲ್ಪ ಕ್ರಿಯೇಟ್ ಆಪನ್ಗೆ ಅಂಚವೇ ಭಜನೆಲಾದುಪ್ಪುನಾಗ ಅವು ಆಟ ಆಯನಲಾದುಪ್ಪು ಕೋಲಲಾದುಪ್ಪು ದೈವಸ್ಥಾನದ ಕೆಲಸಲಾದುಪ್ಪು ಇಜಿಂದಾಂಡ ನಮ್ಮ ಬೇತೆ ಬೇತೆ ಪ್ರಾರ್ಥನಲಾದುಪ್ಪು ಇಂದು ಪೂರ ನೆಟ್ಟು ಸೇರುಂಡಿಗೆ ಅಂಚನೆ ನಮ್ಮ ಉನ್ಪು ತಿನ್ಪುನಂಚಿನ ಫುಡ್ಡುಲು ನಮ್ಮ ಉನ್ಪು ತಿನ್ಪುನಂಚಿನ ಆಹಾರ ಪದ್ಧತಿಲು ನಮ್ಮ ಮುಲ್ಪ ಒಂಜಿ ಎಲ್ಲಿಯ ಒಂಜಿ ಉದಾಹರಣೆ ತೆತ್ತೊಂದು ಇತ್ತಂದಾಂಡ ಆಟಿಡು ಮಲ್ಪುನಂಚಿನ ಪತ್ರೊಡ್ಡೆ ಆದುಪ್ಪು ಪರ್ಪುನಂಚಿನ ಮರ್ದುಲಾದುಪ್ಪು ಇಂದು ನಮ್ಮವೇ ಪ್ರದೇಶ ವಾಯನಂಚಿನ ಬೇತೆ ಊರು ಪೂರ್ಣದಾಂಡ ಬಿಜಾಪುರ ತಿಂದ್ರೆ ಸಾಧ್ಯಚಿ ನಮ್ಮ ಜಾಗದ್ದು ನಮ್ಮ ಒಂಜಿ ಶರ್ವ ಪತ್ತುನಂಚಿನ ಜಾಗ ಬಂಡಂದು ಇಂದು ನಮ್ಮ ಆಹಾರ ಪದ್ಧತಿಲು ಅವೇ ಬೇತೆ ಬೇತೆ ಸಮಯ ನಡಪುನಂಚಿನ ನಮ್ಮ ಭೂಷಣಲು ನಮ್ಮ ದಿರಸಲು ಅವು ನಮ್ಮ ಜಾಗ ಬಂತನಂಚಿನ ಇಂದು ಪೂರ ಸೇರ್ನಾಗ ಅವು ಅಲ್ಪದ ಒಂಜಿ ಕಲ್ಚರ್ ಅಲ್ಪದ ಒಂಜಿ ಸಂಸ್ಕೃತಿ ಅಲ್ಪದ ಒಂಜಿ ಸಂಸ್ಕಾರ ತಕ್ಕ ವಾಪುಣಿಗೆ ಅಲ್ಪದ ಜನ ಪಂಪನವು ಐನ ನಮ್ಮ ತೆರಿಗೆರುಂಡಿಗೆ ಇತ್ತೆ ನಮ್ಮ ಒಂಜಿ ಪರ್ಬ ಅಂತ ಪಂಡಂದಾಂಡ ಅವು ಬಜಿ ಪರ್ಬಾದು ಉಂಟುದನು ದೀಪ ಪೊತ್ತವನವು ಮಾತ್ರ ಐತ ಒಟ್ಟುಗು ತುಳಸಿ ಪರ್ಬಲ ಉಂಡು ಐತ ಒಟ್ಟುಗು ಗೋವು ಪೂಜೆಲ ಉಂಡು ಐತ ಒಟ್ಟುಗು ನಮ್ಮ ಎಣ್ಣೆ ಪಾಡದ ಮೀಪಿನಲ್ಲ ಉಂಡು ಅವು ದಾಯ ಉಂಡು ದಾದ ಪಂಪನಂಚಿನ ಇಂಚಿನ ಗೇನದ ಫಲವನ್ನು ಕೊರ್ರೆ ಇಂಚ ಒಂಜಿ ಸ್ಥಾಪನೆ ಆದ ಪಂಪನಂಚ ದಿನನಿತ್ಯ ಆಧುನಿಕಲು ಇಂದೇನು ಕಲ್ತೊಂದುಲ್ಲಾರು ಕಲ್ಪುನಂಚಿನ ಬೇಲೆ ಬಾರಿ ಎಡ್ಡೆನ್ನ ಬೇಲೆ ನಮ್ಮ ತುಳುತ ನನಾತ್ ಹೆಚ್ಚಿನ ಈ ನೆಕ್ ಈ ತುಳುನ ಕಲ್ಪುಂದ ಬಜಿ ಭಾಷೆ ದೊಟ್ಟಿಗತ್ತು ಈ ಭಾಷೆ ನಮ್ಮ ಭಾಷೆನು ಯಥ ತುಳು ಪಾತೆರ್ನು ಪಂಡಂದಾಂಡ ಇತ್ತದ ಜೋಕ್ಲೆಗ್ ನಾಚಿಗೆ ಅಂತ ಪನ್ಪುನಂಚಿನ ಪೊರ್ತುಗ ನಮ್ಮ ಎತ್ತಿನಂಚಿನ ಪೊರ್ತುಡು ಈ ತುಳು ಸಿನಿಮಾಲು ಬಾರಿ ಶುರುವಾಂಡು ಇಂದು ಆದ್ ನನಾತ್ ಮಾನ್ಯತೆಲು ನನಾತ್ ನೆಕ್ಕೊಂಜಿ ಗೌರವಲು ನನಾತ್ ಒಂಜಿ ದೇಕಿಲು ಬರ್ದೆ ತೋಜಿಂಡು ಅಂಚೆ ಅದು ಜೋಕ್ಲಿಗೆ ತುಳು ಪಾತೆರ್ನು ಪಂಡ ಅವು ಮರ್ಯಾದಿದ ಒಂಜಿ ಗತ್ತದ ಒಂಜಿ ಪುರ್ಲದ ಭಾಷೆ ಅದು ಇದೇ ಬರೋದು ಇನ್ನೊಂದು ಭಾರಿ ಸಂತೋಷ ನಂಚಿನ ವಿಚಾರ ಈ ಬಗ್ಗೆಟ್ಟು ನನ್ನ ದುಂಬುಗಳ ನಮ್ಮ ಈ ಒಂಜಿ ತುಳು ಭಾಷೆ ಎನ್ಮನೆ ಪರಿಚಯದಲ್ಲಿ ಸೇರಾಡು ನನಾತ್ ವಿಶ್ವ ಮಾನ್ಯತೆ ತಿಕ್ಕಾಡು ಈ ಒಂಜಿ ತುಳು ಸಾಹಿತ್ಯ ತುಳುತ ನಮ್ಮ ಎಂಚಿನ ಉಂಡು ನಮ್ಮ ಕೇಂದ್ರ ಅಧ್ಯಯನ ಕೇಂದ್ರ ಇಂದು ನನಾತ್ ಜಾಗ ಪರಡಾಡು ಎಡ್ಡೆ ಬೇಲೆ ಮಂತೊಂದು ಪುನಂಚಿನ ಈ ಒಂಜಿ ನಮ್ಮ ತುಳು ಅಧ್ಯಯನ ಕೇಂದ್ರ ಎನ್ನ ಆತ್ಮೀಯವಾಯಿನಂಚಿನ ಸೊಲ್ಮೆನ ಸಂದ ಒಂದು ಎಡ್ಡೆ ಬೇಲೆ ಲಾಬಾಡು ಅಂಚನೇನೆ ಈ ಒಂಜಿ ನೆತ್ತ ನಮ್ಮ ಎನ್ನ ಆತ್ಮೀಯರಾಯಿನಂಚಿನ ಸಾಹಿತ್ಯ ಪರಿಷತ್ ಬೇಲೆ ಮಂತು ಕನ್ನಡ ಸಾಹಿತ್ಯ ಪರಿಷತ್ ಬೇಲೆ ಮಂತೊಂದು ಪುನಂಚಿನ ಡಾಕ್ಟರ್ ಮಾಧವ್ ಎಂಕಿ ಅಂಚನೆ ವೇದಸ್ಮಿತಾ ರಾಹುಲ್ ಬಕ್ಕ ಪ್ರಿನ್ಸಿಪಾಲ್ ಮಕ್ಕಳು ಪೂರ ಸೇರಿದಿಂಚಿನ ಕಾರ್ಯಕ್ರಮ ಮಂತೊಂದು ಜನಕ್ಲೆಗ್ ಇಂದೊಂಜಿ ಗೇನದ ಎಗ್ಗೇನ ನನ್ನ ಪುರೊಂದು ಪಡು ಎಡ್ಡೆ ಬೇಲಲು ನಿರಂತರ ಆವಡ ಬಂಡದು ಪನ್ನೊಂದು ಎನ್ನ ರೆಡ್ಡ ಪಾತೆರ ಮುಕ್ತವೆ ಸೊಲ್ಮೇಲು ಸರ್ ರೆಡ್ಡೆ ಪಾತೆರ ವನ್ನೆ ಕೀರೆಗ ಉಡಲ್ ದಿಂಜಿ ಸೊಲ್ಮೇಲು ಅಂಚನೆ ಈ ಕಾರ್ಯಕ್ರಮದ ಗುರುಕರ್ಮೇನ ವಹಿಸೊన్నారు ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಇಂಬೇರು ನಿವೃತ್ತ
ವಿಶ್ವವಿದ್ಯಾನಿಲಯದ ಉಪಕುಲ ಸಚಿವರು ಬೊಕ್ಕ ಪ್ರಾಂಶುಪಾಲಿಯರ್ಲಾಂದ್ ಇಂಬೇರ್ನ ಬಗ್ಗೆ ಎಲ್ಲಿಯ ಮಾಹಿತಿ ಕೊರಡು ಪಂಡ ಇಂಬೇರು ಪುಟ್ಟುದ್ನ ಊರು ಕುಡ್ಲದ ನೀರ್ ಮಾರ್ಗ ಅಂಚನೆ ಆ ರೀತಿ ಇಪ್ಪುನಂಚಿನ ಜಾಗ ಉರ್ವ ಚಿಲಿಂಬಿ ಕುಡ್ಲದ ಉರ್ವ ಚಿಲಿಂಬಿಡ ಆರು ವಾಸವಾದುಲ್ಲೇರು ಇಂಬೇರ್ನ ವ್ಯಾಸಂಗದ ಬಗ್ಗೆ ಮಾಹಿತಿ ಕೊರಡು ಪಂಡ BA ಪದವಿ ಮಲ್ತೊಂದಿಪ್ಪುನಗನೆ ಇಂಬೇರು ಗರಿಷ್ಠ ಅಂಕ ಪಡೆಯೊಂದು ಮಿತ್ತ ಶ್ರೇಣಿಡು ಚಿನ್ನದ ಬಂಗಾರದ ಪದಕ ಪಡೆತ್ನಾರು ಮೂಡುಬಿದ್ರದ ಮಹಾವೀರ ಕಾಲೇಜುಡು ಪದವಿ ಪೂರೈಸಾಯರು ಅಂಚನೆ MA ಸಾಹಿತ್ಯ ಮೈಸೂರು ವಿಶ್ವವಿದ್ಯಾನಿಲಯ ಮಲ್ತದೇರು ಅಲಗಪ್ಪನ ವಿಶ್ವವಿದ್ಯಾನಿಲಯ MBA ಪದವಿಲ ಪಡೆಯೊಂದೇರು ಅಂಚನೆ ಕುಡ್ಲ ವಿಶ್ವವಿದ್ಯಾನಿಲಯ PhD ಪದವಿಲ ಮಲ್ತೊಂದೇರು ನನ್ನ ಇಂದಿನ ವೈಯಕ್ತಿಕ ಆಸಕ್ತಿಲ ಬಗ್ಗೆ ಮಾಹಿತಿ ಕೊರಡು ಪಂಡ ಸಂಶೋಧನೆ ಕತೆ ಕಾದಂಬರಿ ಬೊಕ್ಕ ಎಲ್ಲಿ ನಾಟಕಲಿನ ಮಸ್ತ್ ರಚನೆ ಮಲ್ತದೇರು ಇಂಬೇರ್ನ ಹುದ್ದೆಲದ ಬಗ್ಗೆ ವಿವರ ಕೊರ್ಪುನಂಡ ಕುಡ್ಲ ವಿಶ್ವವಿದ್ಯಾನಿಲಯ ಸೇವೆಡ್ 2019 ಇಸ್ವಿಡ್ ಆರು ನಿವೃತ್ತರಾಗ್ತೀರ ಅಂಚನೆ ಅದನ್ನ ಹುದ್ದೆಲು ವಿಶ್ವವಿದ್ಯಾನಿಲಯದ ಆಡಳಿತಾತ್ಮಕ ಸೇವೆ ಉಪಕುಲ ಸಚಿವರಾದ ಉಪನಿರ್ದೇಶಕರಾದ ಅಂಚೆ ತರಪಿನ ಶಿಕ್ಷಣ ನಿರ್ದೇಶನಾಲಯದ ಉಪಕುಲ ಸಚಿವರಾದ ಬೊಕ್ಕ ಎಸ್ಟೇಟ್ ಅಧಿಕಾರಿಯಾದ ಕುಡ್ಲ ವಿಶ್ವವಿದ್ಯಾನಿಲಯದ ಇಂಬೇರೆ ಸೇವೆ ಸಲ್ಲಿಸಾದೇರು ಇಂಬೇರ್ನ ಪ್ರಕಟಣೆಲು ಪ್ರಸ್ತುತ 629 ಕಾದಂಬರಿ ಬೊಕ್ಕ ಕೃತಿಲೇನು ಬರೆತೇರು ಅಂಚನೆ ತನ್ನ ಅನುಭವದ ಜಿಲ್ಲೆದ ಸಾಂಸ್ಕೃತಿಕ ಹಿರಿಮೆಯಿನ ಪ್ರಾದೇಶಿಕತೆ ಭೂತಾರಾಧನೆ ಬೊಕ್ಕ ನಾಗಾರಾಧನೆ ಕುರಿತಾದ ಸಾಕಷ್ಟು ಕೃತಿಲೇನು ಬರೀತಾರೆ. ನನ್ನ ಇಂಬನ ಕೆಲವು ಕಾದಂಬರಿದ ಪುದರುನ ಪಂಪನಂಡ ದಾಯಿತ್ವ ಸಾಮಾಜಿಕ ಕಾದಂಬರಿ 1997 99ನೇ ಅಖಿಲ ಭಾರತ ಸಾಹಿತ್ಯ ಸಮ್ಮೇಳನ ಒಂದು ಬಿಡುಗಡೆ ಆತಂಡ ಅಂಚನೆ ಶಿಶಿರ ಪ್ರೇಮ ಕಾವ್ಯ ಕಾದಂಬರಿ 1998 ಬಿಡುಗಡೆ ಆತಂಡ ಅಂಚನೆ ಪ್ರತಿಶೋಧ ಪನ್ಪುನ ಸಾಮಾಜಿಕ ಕಾದಂಬರಿ 1999 ಬಿಡುಗಡೆ ಆತಂಡ ನನ್ನೆಲ್ಲ ಅದ ಕೃತಿಲೇಂದ್ರ ಇಂಬೇರೆ ಬರೀತೇರ ಗುರ್ಕಾರ್ಮೆ ನಂಚಿತ್ನ ಪ್ರಭಾಕರ್ ಮಾರ್ಗ ಇಂಬೇರೆ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ರಡ್ಡ ಪಾತ್ರ ಪನ್ನೋಡು ಪಂಡದು ಭಿನ್ನಾಯ್ತ ಮಲ್ತೊಂದುಲ್ಲೆ ಸರ್ ಇತ್ತ ಎಂಕ್ಲೇನ್ ಪೂರ ಉದ್ದೇಶಿಸದೊಂಜಿ ರಡ್ಡ ಪಾತ್ರ ಪನ್ನೋಡು ಪಂಡದು ಮೂಲ ಸಭೆ ಸೇರ್ದಿನ ಮಾತಾ ತುಳುವಪ್ಪೆ ಬಂದುಲೆಗ್ ಎನ್ನ ಸೊಲ್ಮೆ ಸಂದಾವ ಅಕ್ಷತಕ್ಕ ಬಾರಿ ಪೊರ್ಲುದ ಈ ಅಕ್ಷತಕ್ಕ ಬಾರಿ ಪೊರ್ಲುದ ವಿಚಾರನು ನಮ್ಮೊಟ್ಟಿಗೆ ಪಟ್ಟಿಯರೆ. ಹಲೋ ಕೇನತ್ತೆ ಕೇನುಂಡು ಅಂತ ಡಿಸ್ಟರ್ಬೆನ್ಸ್ ಉಂಡು ಸರ್ ಪಾತಿರ್ಲೆ. ಹಲೋ 1838 ನಡತಿನ ಕೆನರಾ ಕೊಡಗು ಈ ದಂಗೆ ಉಂಡತೆ ಅವು ಮುಖ್ಯವಾದ ನಮ್ಮ ತುಳುನಾಡ್ದ ರೈತರು ಮಾತ ಹುಟ್ಟು ಸೇರ್ದ ಬರಂಗಿದಕ್ಕಲ ಎದುರು ಪೊರ್ಮಾಟ ಮಲ್ತಿರೋ ಒಂಜಿ ದಂಗೆ ಇದಕ್ಕ ಮಲ್ಲ ಇತಿಹಾಸ ಉಂಟು. ಭಾರತ ದೇಶಡು ಸಿಕ್ಕದಂಗೆ ಇಂಚ ಮಲ್ಲ ಪೊರ್ಮಾಟನೆ ಅಂಚಿನೆ ನಮ್ಮ ಕುಡ್ಲಡ್ ನಡತಿನ ತುಳುನಾಡು ನಡತಿನ ಈ ದಂಗೆ ಆತಿ ಇತಿಹಾಸವಾಯಿನ 13 ದಿನ ಸಮಸ್ತ ಜಿಲ್ಲೆಡ್ ಮೂಲ ಪರಂಗಿದ ಕುಲಟ್ಟಿಗೆ ದಾಸ ಕಳೆದ ನಮ್ಮ ಊರು ಸರ್ವ ಸ್ವತಂತ್ರವಾಯಿನ ಒಂಜಿ ದಿನ ಅಂದು ಪನೋಲಿ ಈ ಜಿಲ್ಲೆದ ರೈತನ ಪೊರ್ಮಾಟ ಅದು ಇಡೀ ರೈತ ಬಂಧುಲು ಮಾತಾ ಒಟ್ಟು ಸೇರ್ದು ನಮ್ಮ ಜಿಲ್ಲೆಗೆ ಪುದರ್ ಕಳತಿರೋ ಇಂದೆತ್ತ ಪಿರೌಡು ನಮ್ಮ ಜಿಲ್ಲೆದ ಕೆದಂಬಾಡಿದ ರಾಮಗೌಡ್ರು ಮೇರೆ ಈ ಇಂದೆತ್ತ ಮುಖಂಡತ್ವ ವಹಿಸೊಂದು ಇಡೀ ಹೋರಾಟನು ದುಂಬುಕೊನೋದು ನಮ್ಮ ತುಳುನಾಡಿಗೆ ಕೀರ್ತಿ ಕನೈದನಾರು ಅಂಚಾದ ಇನೇ ನಮ್ಮ ತುಳು ಅಧ್ಯಯನ ಕೇಂದ್ರ ಅಂಚನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಈ ಮಹಾನ್ ವೀರನ ನೆನಪಂಪುನ ಅರ್ನ ಸಾಧನೆ ತಿರುಪಾದ ಕೊರ್ಪಿನ ಬಾರಿ ವಿಶಿಷ್ಟವಾಯಿನ ಅಕ್ಷತ నేను ಬಾರಿ పొరలుడు నాకు తిరుపతి కొడియారు అరెగ్ ఎన్న పరవాదు సొల్మ ನಂಕ್ ಇಡೀ ತುಳುನಾಡು ತಿರುಪತಿ ಕೊರ್ರೆ ಸಹಾಯ ಮಲ್ದಿನ ನಮ್ಮ ತುಳು ಅಧ್ಯಯನ ಕೇಂದ್ರ ಅಂಚಿನಿ ಒಟ್ಟಿಗೆ ಮಾತ್ರ ಸಂಘಟನೆ ಸೊಲ್ಮೆ ಸಣ್ಣ ಒಂದು ಈ ಎನ್ನ ಎಂದೇಟೆ ತಾಂತ್ರಿಕ ದೋಷದ ಕಾರಣ ಉಂಡಾಯಿನಂದಕ್ಕೆ ಮಾಪನಟ್ಟೊಂದು ನಿಕ್ಲೆ ಮಾತ್ರ ಈಗಲ ಎಡ್ಡೆ ಪುರಟ್ಟುವೆ ಈ ಕಾರ್ಯಕ್ರಮದ ಪಾಲು ಪಡೆದು ಗುರ್ಕಾರ್ಮೆದ ಪಾತೆರನು ನುಡಿನ ಹಿರಿ ಉಡಲ್ ದಿಂಜಿ ಸೊಲ್ಮೆಲು ನಮಸ್ಕಾರ ಸರ್.
ಅಂಚನೆ ಇನಿತ ಕಾರ್ಯಕ್ರಮ ಮುಗಿಪುನ ಪೊರ್ತು ಬೈದಂಡು ಈ ಗೇನ ಪೊಲಪುದ ಪುರಪೊಡು ಸೇರಿದ ಗೇನ ಪಡೆಯುಂದಿನ ಪೂರೆರೆಗ್ಲ ಅಂಚನೆ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ತದ್ನ ಸಂಸ್ಥೆಲೆನ ಮುಖ್ಯಸ್ಥರಿಗೂ ಅಂಚನೆ ಬೆನ್ನೆರೆಗೂ ಉಡಲ್ ದಿಂಚಿ ಮೋಕಿಲೆನ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದು ಇನಿತ ಕಾರ್ಯಕ್ರಮ ಮುಗಿತೊಂದಿಲ್ಲ ಸೊಲ್ಮೇಲು. ಅಂಚನೆ ಇನ್ನಿತ ಕಾರ್ಯಕ್ರಮನು ಕೊರ್ಲುಡು